ಗ್ರಾಮ ದೇವರೆಗೂ ಸಮಸ್ತ ಸಾರ ಸಾರ ದೈವಲೆಗೂ ಮೂಲು ಧರ್ಮ ಚಾವಡಿಡು ಪೊರ್ಲುದ ಮಟ್ಟ ಮೆಡುಕೊಲುದು ಸಾರ ಸಾರ ಕಲಾವಿದರನ್ನು ಶಿಕ್ಷಣ ಗೆತ್ತೊನ್ನ ವಿದ್ಯಾರ್ಥಿಲಿನ ಕಾತೊಂದು ಬರ್ಪಿನ ಶಾರದಾ ಮಾತೆನ ಪಾದುಲೆಗೂ ಅಡ್ಡಬೂರೊಂದು ಒಂಜಿ ಈತ್ತು ಪೊರ್ತು ಧರ್ಮದ ಮದಿಪುನು ಯಾನ ನಿಕ್ಲಿನ ದುಂಬುದಿವರೆಗೆ ಇಚ್ಛೆ ಮಲ್ಪುವೆ. ಈಸರ ದೇವರನ ಶಾಪನು ಪತ್ತೊಂದು ಪಾರ್ವತಿ ಅಪ್ಪೆನ ವರ ಪತ್ತೊಂದು ಪಂಜಿದ ರೂಪನ ಧಾರಣೆ ಮಲ್ತೊಂದು ಮೂಜಿ ಮೂರ್ತಿಲೆನ ಮನಸ್ಸಡು ನೆನೆತೊಂದು ನೆಚ್ಚವೊಂದು ದೇವರಡು ತೀರ್ಥಗೆ ದೈವರ್ದು ಮಿತ್ತಿಗೆ ಪನ್ಪಿ ಮಾಮಲ್ಲ ಪುದರ್ಗೆ ತೊರ್ನ್ಯ ಪಂಜುರ್ಲಿ ದೈವ ಬೊಳ್ಳಿ ಬಟ್ಟಲಡು ಬಂಗಾರದ ಸಂಪಗೆಡು ಉಂಡಾದು ದೇವರಿಗೂ 7 ಮೆಟ್ಟಿಲು ಪಿರಯಾನು ದೈವಗೂ 7 ಮೆಟ್ಟಿಲು ದುಂಬು ಯಾನು ಪಂಡಿನ ಸತ್ಯ ದೇವತೆನ ಮನವರಿಕೆ ಮಲ್ತೊಂದು ತೆತ್ತಿದು ಉಡೆತದು ಮಲ್ಲ ಬಂಜಿದ ಮುತ್ತುದ ಬಣ್ಣದ ಚಿಟ್ಟೆಯಾದು ಪಾರುದು ಬತ್ತದು ತೀರ್ಥ ಭೂಲೋಕನ ಸಾರ ತುಳುವಿರನ ಕಾಪು ಪಣ್ಣದು ನೇಮ ನಡವಳಿಡು ಗೆತ್ತೊಂಡ್ರೆಗ ಅವಕಾಶ ಮಲ್ತು ಕೊರ್ದು ಈಸರ ದೇವರು ಭೂಮಿಗೆ ಕಡಬುಡ್ನ್ಯ ಪಿಲ್ಚಂಡಿ ದೇವಿನು ಈ ವೇದಿಕೆಡು ನೆನೆತೊಂದು ಸಾರ ಸಾರ ದೈವಲೆನ ಆಶೀರ್ವಾದನ ಕೇಳೊಂದು ಭಾಷಣ ಮಲ್ಪುನು ಪಂಡ ಅವು ಬೋರು ಅಂದ ಅದು ಓದ್ತುಂಡು ಬರಿತಿಲ್ಲದ ಜಲಜಕ್ಕಗ ಹೊರ ಹೋಕೋರ್ದು ಕೇಂದ್ರೆಗೊಂಡು ಕಾಪಿ ಕಾಂಡ ನಾಟಕ 7 ಗಂಟೆಗೆ ಶುರು ಆಪುಂಡಿಗೆ ಜಲಜಕ್ಕ 7 ಅರೆಕ್ಕೆ ಪೋಯಿ ಭಾಷಣ ಪೂರ ಏರಕ್ಕೇನು ಮಾರ್ರೆ ಪಂಡದು ಯಕ್ಷಗಾನ ಇತ್ತಂಡ ಬೆಟ್ರಿ ಪಸೊಂದು ಕಂಬಳಿನ ಪೂರ ಸುತ್ತೊಂದು ಒಂಚೆ ಎಡಮರೆಕ್ಕೆ ಪೋಯಿ ಭಾಷಣ ಮುಗಿಯತ್ತ ಅಂಚೆ ಎಂಕ್ಲೆಗೆ ಒಂಜಿ ಬಿಲೆನ ಇಪ್ಪಂದೆಗ ಅದು ಓದ್ತುಂಡು ಉಂದೇನ ಪಂಡ ವೇದಿಕೆ ಡಿಪ್ಪುನ ಭಾಷಣ ಮಲ್ಪುವರೆ ಕೆಂಡ ಇಜ್ಜಿಜ್ಜಿ ಭಾಷಣ ಮಲ್ಪುಜ ಮಲ್ಲೆಜ್ಜಿ ಎಂಕ್ಲ ಆಶೀರ್ವಾದ ಅಂದ ಅಕುಲು ಪಂಡು ಕುಲ್ಲೋಲಿ ಧಾರ್ಮಿಕ ಉಪನ್ಯಾಸ ಎತ್ತನ ಎಂಕ್ಲೆಗುಲ್ಲರೆಗ ಆಪುಜಿ ಕೊರ್ನೆ ಸಮಯನು ಪೊರ್ಲುಡು ಉಪಯೋಗ ಮಲ್ತೊಂದು ಈ ಎಲ್ಲ ಮಂಡೆಗೆ ಗೊತ್ತಿತ್ತನೇನು ನಿಕ್ಲ ಮಟ್ಟೆಲಗು ಪಾಂಡವು ಮಾತ್ರ ಎನ್ನ ವೇಳೆ ಕೋಡೆ ಈ ಕಾರ್ಯಕ್ರಮ ಕೋಡತ್ತ ಮುರಣಿ ಈ ಕಾರ್ಯಕ್ರಮನ ಮೂಲ ಉದ್ಘಾಟನೆ ಮಲ್ತಾರು ಆ ಸಭೆಟ್ ಶ್ಯಾಮಲಾ ಕುಂದರ್ ಇತ್ತೇರು ರಾಷ್ಟ್ರೀಯ ಮಹಿಳಾ ಆಯೋಗದ ಸದಸ್ಯರು ಎನ್ನ ಚಿಕ್ಕಮ್ಮ ಸಮಾರೋಪ ಸಮಾರಂಭಗೆ ಸಹನಾ ಕುಂದರ್ಲೆತ್ತರು ಶುರು ಕುನೆಕ್ ಯಶೋಧರಣ್ಣಗ ಯಾನು ಸುರೂತ ಸೊಲ್ಮೆನ ಸೋಲೈತು ಸಂದಾಯ್ತ ಮಲ್ತೋನುವೆ ಬಂದುಲೆ ತುಳುವ ನಾಡು ಇನಿ ನವರಾತ್ರಿ ಪಂಡ ಬೆತೆ ಬೇತೆ ಊರುಡು ಬಾರಿ ಪೊರ್ಲುಡು ಉಚ್ಚೇನ ನಡಬುಡ್ಪೇರು ಐ ಕೈತನೆ ಆಯ್ನ ಒಂಜಿ ಪ್ರಾಮುಖ್ಯತೆ ಉಂಡು ನವರಾತ್ರಿನು ಒರಂಬ ದೇವಿನ ರೂಪೇಡು ಐನ ಪೂಜೆ ಮಲ್ಪುನವು ಪಂಡ ಎಂಕ್ಲೆಗೊಂಜಿ ಖುಷಿ ಐಕ್ ದೇವಿನ ಪ್ರಾಮುಖ್ಯತೆ ಏನ ಆಯ್ತು ಆರಾಧನೆ ಏನ ಪಣ್ಣದು ನಿಕ್ಲು ಮುರಾಯಣದ ಬಕ್ಕ ಈ ವೇದಿಕೆ ಕೇಳೊಂದುಲ್ಲಾರು ಒಂದು ಯಾನು ಮಾನುವೆ ಮಹಾಗೌರಿ ಆದು ಆದಿಶಕ್ತಿ ಆದು ಕೂಷ್ಮಂಡಿನಿ ಆದು ಸ್ಕಂದ ಮಾತಾ ಆದು ಶಾರದೆಯ ಆದು ಬೇತೆ ರೂಪನು ಅಪ್ಪೆನು ನಮ್ಮ ಆರಾಧನೆ ಮಲ್ದೊಂದು ಬರ್ಪ ಅಪ್ಪೆನ ಆರಾಧನೆ ಮಲ್ಪುನ ಬೇತೆ ಎತ್ತು ಒಂಚಿ ಪೊಣ್ಣು ಮಗಳನ್ನ ಆರಾಧನೆ ಮಲ್ಪುನ ಬೇತೆ ಎತ್ತಗೆ ಇತ್ತಿದ ವೇದಿಕೆ ಮತ್ತು ಧಾರ್ಮಿಕ ಭಾಷಣ ದೀನ ಜ್ಞಾನ ಬಾರಿಸಲ ಎಣದನ ಉಂಡು ಸಂಸ್ಕಾರ ಸಂಸ್ಕೃತಿ ಆಚಾರ ವಿಚಾರ ಓಲುಂಡು ಕೇನಿಯರಂದಾಂಡ ಅವು ತುಳುವ ನಾಡು ಅಂದು ಭಾರಿ ಜನ ಬಂದ್ಪೇರು ಒಲ್ಪ ನಡಾವಳಿಡು ಪೂರ ಪೊರ್ಲುಡು ನಡಪುಂಡು ಕೇನಿಯರಂದಾಂಡ ಅವು ತುಳುವೆರಿಗೆ ಸಂದಾಯ್ತಾ ಇನ ಪುಗರ್ತೆ ಒಲ್ಪ ನೇಮಲು ಮತ್ತ ಅವೇ ಆಚಾರ ವಿಚಾರಕ್ಕೆ ತಕ್ಕ ನಡಪುಂಡು ಓಲು ಕೇನಿಯರಂದಾಂಡ ಅವು ತುಳುನಾಡಿಗೆ ಎಂದು ಬಂದ್ಪೇರು ಓಲು ನೀರು ಕೆಂಡ ತೆಲಿಗಂಚಿ ಕೊರ್ಪೇರಿಗೆ ನಮ್ಮ ಕುಲು ಬಂದ್ಪುರ ಮೋಕೆ ಓಲುಂಡು ಕೇನಿಯರಂದಾಂಡ ಅವು ತುಳುವೆರ್ನ ಮನಸ್ಸಡು ಮಾತ್ರಗೆ ಎಂದು ಬಂದ್ಪೇರು ಇಂಚ ಇಪ್ಪುನಾಗ ತುಳುವೆರಿಗೂ ಧಾರ್ಮಿಕ ಭಾಷಣ ಬೋಡ ಅಂದು ಬಾರಿ ಸಲ ಯಾನೆ ಎಣ್ಣದನ ಉಂಡು ಇಡೀ ದೇಶಗ ಇಡೀ ಬೇತೆ ಬೇತೆ ಊರು ದಕ್ಲೆಗ ನಮ್ಮ ಸಂಸ್ಕಾರದ ಸಂಸ್ಕೃತಿದ ಪಾಠ ಬಂದು ಕೊರ್ನ್ಯಕುಲು ಹಿಂದೂ ಧರ್ಮದ ಅಳಿವು ಉಳಿವಿದ ಪ್ರಶ್ನೆ ಕೇಂಡಿನಕುಲು ಇಂಚಿನ ತುಳುವೆರೆಗ ಧಾರ್ಮಿಕ ಭಾಷಣ ದಾಯಿಗ ಅಂದು ಕೇನರೆಗುಂಟು ಧಾರ್ಮಿಕ ಭಾಷಣ ಬೋಡು ದಾಯಿಗ ಕೇನಿಯರಿಂದಾಂಡ ಆ ಮೊಬೈಲ್ನವರ ಸೈಡ್ ದೀಪನ ದಿಕ್ಕೆಲು ಪಾಡೋಡ ಉಂದೆಕ್ ಧಾರ್ಮಿಕ ಭಾಷಣ ಬೋಡು ಎನ್ನ ಮಗಲು ಪಂಡಿನ ಕೇಜಿ ಮಾರ್ರೆ ಉಂದೆಕ್ ಧಾರ್ಮಿಕ ಭಾಷಣ ಬೋಡು ಇದು ಪುಟ್ಟ ಗೌರಿಯ ಮದುವೆ ಒಂದು ಮುಗಿಯೋಡೊಂದಾಂಡ ಧಾರ್ಮಿಕ ಭಾಷಣ ಬೋಡು ಅಂಡ ಕೇಂದ್ರೆಗೆ ಪೊರ್ಲುಂಡು ಪಣ್ಣದು ಕೆಬಿಕೊಂಡೆ ಮಲ್ತದು ಕೇಂಡಯ ಇಜ್ಜಿ ಕೇನ್ಯವು ಏನನ ಒಂಜಿ ಧರ್ಮದ ಎಗ್ಗೆ ಬುಡ್ಪಾದ ಪಣ್ಣಿನಕ ಇತ್ತಂಡ ಬಣ್ಣದು ಐನು ಮನಸ್ಸು ಗೆತ್ತೊಂಡ ಐಟು ಲಾಭ ಉಂಡು ಎನ್ನ ಮೆಗ್ದಿ ಎಂಕ್ ಇತ್ತೀಚೆಗೆ ಒಂದ್ಸಲ ಫೋನ್ ಮಲ್ತದ ಪಂಡಲು ಬೆಂಗಳೂರು ಬೇಲೆ ಮಲ್ತೊಂದುಲ್ಲಾಲು ಅಲ್ಲೊಂಜಿ ನಿಜ ಘಟನೆ ಪಂಡಲು ಅಲ್ಲಿನ ಫ್ರೆಂಡ್ನ ಘಟನೆ ಒಂದು ಅಲ್ಲಿನ ಫ್ರೆಂಡ್ನ ಕಂಡನೆ ದುಬೈಡ್ಗೆ ಮದ್ವೆ ಮಲ್ತದು ಕೊರಿಯರ್ ಇಡೀ ಮೂಲು ಊರುಡುತ್ತಿ ಬೊಕ್ಕ ಪೊಣ್ಣು ಮಗಲು ಪೆದ್ಯದು ಬಾಲೆ ಒಂಜಿ 2 ವರ್ಷ ಆಯಿ ಬೊಕ್ಕ ಕಣ್ಣನೆ ದುಬೈಡ್ದು ಬರ್ಪೆ ಬಾಲಿನ ತುವರೆಗೆ ಪಂಡತು ಬಾಲಿನ ತುವರೆಗಂದು ಬರೋಡು ದುಂಬು ಆ ಆನಗ ದುಬೈಡ್ ಕೂತದು ಬಾಲಿನ ತುಪ್ಪುನ ಮನಸ್ಸು ಇತ್ತ ಏನಾಯ್ತನಲ್ಲ ವಿಡಿಯೋ ಕಾಲ್ ಮೂಲಿಂಚ ಮೊಬೈಲ್ ಇದೆಯರಂದಾಂಡ ಪೂಲ ಹಾಯಿ ಬಾಯಿ ಲಕ್ಕದ ಜಪ್ಪುನ ಮುಟ್ಟ ಇಟ್ಟು ನಡಪುಂಡು ಅಂಚಾದ ಬಾಲೆಗೆ ತೋಜದು ಒಂದು ಪಪ್ಪ ಮಗ ಅಂದು ಬೊಟ್ಟುದು ಬಂಡಲ್ಗೆ ಬಾಲೆಗೆ
2 ವರ್ಷ ಬಿಡುದು ಅಮಗೆ ಊರಿಗೆ ಬತ್ತೆ. ಊರು ಬರ್ನಾಗ ಬಾಲೆನ ಅರಂಟು ಬತ್ತರೆಗೊಂದು ಪೋಯಗೆ ಬಾಲೆ ಜೋರು ಬುಲ್ತುನ್ಗೆ ಅಪ್ಪೆ ಪಂಡಲಿಗೆ ಒಂದು ನೀನು ಅಮ್ಮೆರಮ್ಮ ಆಹಾ ಸುತ್ತಾರಂ ಬಾಲೆಗೆ ನುಜಿ ಎನ್ನ ಪಪ್ಪ ಮೊಬೈಲ್ ದುಲಾಯ ಪುನು ಎನ್ನ ಪಪ್ಪ ಪಿದೈ ಬರ್ರೆಗೆ ಚಾನ್ಸೇ ಇಜ್ಜಿದ ಬಾಲದೊಂಜಿ ಹಟ್ಟಾಗೆ ಓಡೆ ಮೂಟ ಬತ್ತಿ ಎತ್ತದನು ತುಲೆ ಎತ್ತು ಭ್ರಮಾಲೋಕಡ ನಮ್ಮ ಉಲ್ಲಾ ಪಣ್ಣಂಡ ಮೊಬೈಲೇ ಪ್ರಪಂಚ ಮಾರಾಯ ಫಿಂಗರ್ ಟಿಪ್ಪುಡೆ ಎನ್ನ ಪ್ರಪಂಚ ಪನ್ಪುರಡೆ ಮುಟ ಆತ ನೆಟ್ಟಿ ಏನ ಕಳೆ ಒಂಡಕ್ಕೇನಿರಂದಂಡ ಸಂಬಂಧಲೆನ ಕಡೆ ಒಂಡ ಎನ್ನ ದೊಡ್ಡ ಎನ್ನ ಮಾಮ ಎನ್ನ ಚಿಕ್ಕಮ್ಮ ಎನ್ನ ಚಿಕ್ಕಪ್ಪ ಎನ್ನ ದೊಡ್ಡಮ್ಮ ಎನ್ನ ದೊಡ್ಡಪ್ಪ ಒಂದು ಜೋಕ್ಲಡ ಇಜ್ಜಿ ಏನೈತ್ರಲ್ಲ ಆಂಟಿದ ಅಂಕಲ್ಲ ಮಾಮಿ ಆಂಡಲ ಆಂಟಿಯೇ ಚಿಕ್ಕಮ್ಮ ಆಂಡಲ ಆಂಟಿಯೇ ದೊಡ್ಡಮ್ಮನ ಮಗಳಂಡ್ಲ ಕಸಿನೇ ಮಾಮಿನ ಮಗಳಂಡ್ಲ ಕಸಿನೇ ಕುಟುಂಬದ ಇಲ್ಲಗಮಿನಿ ಪೋದು ದೊಡ್ಡನ ಕಾರು ಬತ್ತು ಬಂಡ ಮೊಬೈಲ್ ಈ ಕೈಟು ಆಂಡಡ್ ಕಾರು ಬತ್ತುದ ಈ ಪ್ರಪಂಚದ ನೋಡುಟು ಜೋಕ್ಲಿನ ಕೊಯ್ತು ಪತ್ತುನ ಎಂಚ ಜೋಕ್ಲಿನ ದುಡಿ ಬಲ್ಲನು ಹೊರ ಪಿರಕು ಒಯ್ಪುನ ಎಂಚ ಅಕ್ಕಿನ ಕೂಡ ಸರ್ತ ಉಂಟವನೆಂಚ ಎನಡ ಕೇಂಡ ಎನಡ ಉತ್ತರ ಇಚ್ಚಿ ದಾಯ ಪನ್ಲೆ ಇತದ ವಾಟ್ಸಪ್ ಯೂಸ್ ಮಲ್ಪುನ ಜೋಕ್ಲೆಗೆ ಮಂಡೆ ವೆಚ್ಚ ಈ ಪೊಪ್ಪ ಅಮ್ಮನ ಪೂರ ಹೈಡ್ ಮಲ್ತೆ ಸ್ಟೇಟಸ್ ಪಾಡೋಡು ದಾಯ ಪಡ ಪೊಪ್ಪ ಮಾಡಲ್ಲ ವಾಟ್ಸಪ್ ಉಂಟು ಅಕ್ಕುಲೇ ಮೊಬೈಲ್ ದೈಡಿಟ್ಟು ಬೂರ್ನಾಗ ನನ್ನ ಜೋಕ್ಲಿನ ಎಂಚಮ್ಮ ತರದೆರ್ತು ಉಂತವನ ಅತ್ತೆ ಬದಲ ಈ ಪ್ರಪಂಚದ ನಡುಟು ಕುಡ ಖುಷಿ ಕನ್ನೋಡೊಂದಾಂಡ ಅವರ ಪಿರಾಕಿಗು ಪೋಡುಗೆ ಒಲ್ಪ ಪಂಡ್ಲೆ ನೇಜಿ ನಡೋದಿತ್ತಿನ ಪೊರ್ಲು ಬೇತೆ ಸುನಂದಕ್ಕ ಪೆದ್ದಿಯರು ಮಾರೆ ಅಂದ ಇಡೀ ಊರಾಪುನ ಖುಷಿ ಬೇತೆ ಬಾಲೆ ತೊಟ್ಟಿಲು ಬಾರ್ನಾಗ ಇಡೀ ಕುಟುಂಬದ ಕುಲು ಸೇರ್ನ ಖುಷಿ ಬೇತೆ ಇಲ್ಲಡೊಂಜಿ ನಿಶ್ಚಯ ಒಂದು ಉಂದಾಂಡ ಬರಿತಿಲ್ಲರನ್ನ ಕಡೈ ಬರೋದಿತ್ತಂಡು ಬರಿತಿಲ್ಲದರ್ನ ಚಮಚ ಬರೋದಿತ್ತಂಡು ಇತ್ತೆ ಪೂರ ಕ್ಯಾಟ್ರಿಂಗ್ಸ್ ತಕ್ಲೆ ವಯಸ್ಸಾಕೊರ್ದು ನಮ್ಮನ ಮಂಡೆ ವೆಚ್ಚ ಇಜ್ಜಿ ಇಲ್ಲಡು ಕುಲ್ಯ ಅಕ್ಲನೆಲ್ಲ ಲೇಟ್ ಅದು ಪೋಯಿ ಮಾರೆ ಉಣಸು ಪೂರ ಕ್ಯಾಟ್ರಿಂಗ್ಸ್ ತಕ್ಲೆನ ಉಣಸು ಮಲ್ತ ಒಂಜಿ ಶೇಕೆಂಡ್ ಮಲ್ಪನ ಬಾರಿ ಗಮ್ಮತ್ತುಂಡು ಮದ್ಮೆ ಪೋನಾಗ ತೂವೋಡು ನಮ್ಮ ಮದ್ಮೆ ಗೊಂಜಾತ್ ಲೈನ್ ನಮ್ಮ ಪೋಪುನೆ ದಾರೆ ಮತ್ತೆ ಆಯಿ ಬೊಕ್ಕ ಇತ್ತೆ ದುಮ್ಮಂಚತ್ ದಾರದ ಟೈಮುಗೆ ಹಾಲ್ ಇಪ್ಪೋಡನ್ ಇತ್ತೆ ಈ ತುದ್ದ ಲೈನ್ ತುಪ್ಪೇರು ಲೈನ್ ತುದ್ದು ಪಿರದೆಲ್ಲಡ ಬುಡಿದಿಡ ಬನ್ಪುನ್ ಲೈನ್ ಬಾರಿ ಉದ್ದೋಣು ಉಣಸ್ ಮಲ್ಪುಗ ಬೊಕ್ಕ ವಿಶ್ ಮಲ್ಪುಗ ಮೊಕ್ಕುಲು ಉಣಸ್ ಮಲ್ಪರ ವೈದ್ಯರ ಆಶೀರ್ವಾದ ಮಲ್ಪರ ವೈದ್ಯರ ಅದು ನಮಕ್ ಡೌಟ್ ಅತ್ತೆ ಪ್ರಪಂಚ ಇತ್ತೆ ಬಾರಿ ಫಾಸ್ಟ್ ಅದು ಬಲ್ತೊಂದುಂಡು ದುಂಬುದ ಕಾಲಡು ದೊಡ್ಡವರ ಅರ್ನ ಬಡುಟೊಂಚಿ ಮಂಡೆ ಗುಟ್ಟುಂಡ ಪೋಡಿಯೊಂದಿತ್ತ ಮಾಮ ಬತ್ತೇರಂದಾಂಡ ಮೂಲೆ ಸೇರೊಂದಿತ್ತ ಇತ್ತೆ ಅಂಚತ್ತು ಇತ್ತೆ ಚೋಕುಲು ಏರೆಗ್ಲ ಪೋಡಿ ಸೇರ್ ಇದಕ್ಕೆ ಮಾತ ಕಾರಣ ಏನಕ್ಕೇನೇರಂದಾಂಡ ಅವು ನಮ್ಮನೆ ಪೊಪ್ಪಲ ಅಮ್ಮಲ ಕೇರ್ಲಾತ್ ಒಂದು ಏರೆಗ ಬೇಜಾರಾಪುಣ ಅವನು ಏರು ಒತ್ತೊನ್ವಾರ ಎಂಗ ಗೊತ್ತಿಜ್ಜಿ ಇನಿ ದೊಡ್ಡಮ್ಮ ಎನ್ನ ಮಗಲಿಗೆ ನೆರಂಡ ಎಂಕಾ ಒಂದು ನಿಜ್ಜಿಜಿ ಎನ್ನ ಮಗಳು ಯಾನು ಬಂಡಿನೇಕ ಎನ್ನ ಕಣ್ಣನ ಕಂತಿ ಬಾಂಡೆ ದುಡ್ಡು ಈ ಏರು ನೆರ್ರೆಗು ಅಂತ ಅತ್ತೆ ಇಲ್ಲಡು ಬಿನ್ನೆರು ಬತ್ತಂಡ ಮಗಲು ಅಡಿಗೆ ಕೋಣೆಗೆ ಬಂದ ಅಮ್ಮಗ ಕಿಂಕುವಲು ಅಮ್ಮ ಮಾಮಿಯೇ ಪಪೋರೆಗೆ ಅರಿಯದ್ದಿನ ಕುಲ್ಲುವೇರ್ಗೆ ಪಂಡ ನಮ್ಮ ಕುಟುಂಬದಕ್ಲಿನೇ ಸಹಿಸೋನ ಶಕ್ತಿ ನಮ್ಮನ ಜೋಕ್ಲೆಗಿತ್ತೆ ಇಜ್ಜಿ ನನ್ನ ಬರಿದ್ರದಕ್ಲಿನ ಸಹಿಸೋನ್ವೇರ ನನ್ನ ಸಮಾಜದಕ್ಲಿನ ಸಹಿಸೋನ್ವೇರ ಪೂರಾ ಬುಡಿ ನಿಕ್ಲೆಗ ಪ್ರಾಯ ಬರ್ನಾಗ ನಿಕ್ಲೆ ನಕುಲ್ ಮನಸ್ಸುಡ್ದಿವನ್ವೇರ ಇಜ್ಜಿ ನಮಕೊಂಜಿ ಪೊರ್ಲುದ ನಾಮ ಫಲಕ ಪಾಡಿನ ವೃದ್ಧಾಶ್ರಮಗ ಸೇರದ ಉಡುಪೇರು ಸಂಬಂಧಲು ಪಂಡ ಅವು ದುಡ್ಡು ಕೊಂಡ ಬರ್ರೆಗ್ ಸಾಧ್ಯ ಇಜ್ಜಿ ಪಂಡೇರು ನಮ್ಮ ದುಡ್ಡುದ ಪಿರೋಡು ಬಲ್ತಿನ ಜಾಸ್ತಿ ಆಡಿ ದುಡ್ಡೇ ಜೀವನ ಅದು ಪೋಂಡು ಹತ್ತು ಮಲ್ಲ ರಾಜ ಇತ್ತೆಗೆ ಇಡೀ ವಿಶ್ವನಗೆಂದಿಯೇ ಅಲೆಕ್ಸಾಂಡರ್ ಪಂದ ಏನ ಪುದರು ರಡ್ಡು ಕೈಲ ಪಿದ ಇದಿದ ಏನೋ ಕೊಂತು ಬುಡಿಯರು ಆಯ ಪಂಡೆಗೆ ರಡ್ಡು ಕೈಲ ಪಿದ ಇಪ್ಪಡು ಏನ ಪುನನು ತುಂಬೊಂದು ಪೋನಾಗ ಇಡೀ ವಿಶ್ವಡು ದಿ ಗ್ರೇಟ್ ಡಾಕ್ಟರ್ಸ್ ನಗುಲು ಏರುಲ್ಲೇರ ಅಂಚಿನ 4 ಜನನೇ ನನ್ನ ಪುನ ತುಂಬಾರ ಪಂಡ್ಲೆ ಪಂಡದು ರಾಜರ ಕೇಂದ್ರಿಗೆ ದಾಯಗಣ ಇಂಚ ಪಂಡದು ಯಾನ ಎತ್ತು ಮಲ್ಲ ರಾಜೆ ಅಂಡಲ ಏನಡ ಎತ್ತು ಸಂಪತ್ತಿತ್ತುಂಡಲ ಕಡೆ ಕಾನಾಗ ಪ್ರಪಂಚಡು ಬಾರಿ ತಿರುಗಿದ 4 ಜನ ಡಾಕ್ಟರ್ ನಕ್ಲಿಗೆ ಏನ ಪ್ರಾಣ ಒರಿಪಾರೆ ಗಾಯಿಸಿ ಪಂದು ಪ್ರಪಂಚ ಗೊತ್ತಾವಡು ಯಾನು ಪೋನಾಗ ದಾಲ ಕೊನೈಜಿ ಪಂದಲ ಏನ ಪ್ರಪಂಚ ಗೊತ್ತಾವಡು ಪಂದು ರಡ್ಡು ಕೈನು ಪಿದೆದಿದ್ದು ಏನ ಪುನನು ಕೊಂತೆರ್ಗೆ ಉದೇ ಜೀವನ ರಡ್ಡೇ ದಿನದ ಜೀವನ ಈ ಜೀವನದ ನಡುಟು ನಮ್ಮನ ಧಾರ್ಮಿಕತೆರು ನಮ್ಮನ ಜಾತ ಆಚಾರ ವಿಚಾರಲು ನಮ್ಮನ ಸಂಸ್ಕೃತಿ ಸಂಸ್ಕಾರಲು ಒಂದು ಏಪ ನಮ್ಮನ ಜೀವನದ ಒಂಚಿ ಬಳುವಳಿಯಾದ ಪೋಪುಂಡ ಸೈತಿ ಬೊಕ್ಕ ನಮ್ಮ ನೆನಪು ದೀಪ ಐಕ ಯಾನು ಏಪಲ ಪನ್ಪುನ ಉಂಡು ಸಾವು ಎಂಚ ಇಪ್ಪಡು ಒಂದು ಎನರ ಕೇನಿಯರಂದಾಂಡ ಯಾನು ಪನ್ಪೆ ಒಂಜಿ ಸಲ ನಮ್ಮನ ಪೊತ್ತಾದು ಬತ್ತಿ ಬೊಕ್ಕ ಬಸ್ ಸ್ಟ್ಯಾಂಡ್ ಕುಲ್ಲಿನ ನಮಕ್ ಆ ಒಂದು ನಕುಲಪ ನೋಡುಗೆ ಮಸ್ತ್ ಪಾತ್ರ ಇರ್ತೋರು ಚೊರ ಅಂಡಲ ಒಂಜಿ ಎಡ್ಡೆ ಜನ ಮಾರೆ ಅಲ್ಲಿಂದು ಒಂಜಿ ರಡ್ಡು ಜನ ಬಂಡೇರಣ್ಣ ಎನ್ನ ಬಾಳು ಸಾರ್ಥಕ ಈತೆ ನೆಕ್ಕ ಮಲವಲ್ಲ ಸಾಧನೆ ಬರ್ಚಿ
ಸಂಸ್ಕಾರ ಡಿಪ್ಪುಗ ಸಂಸ್ಕೃತಿ ಡಿಪ್ಪುಗ ಒಂಜಾತು ಜನಕ್ಕೆ ಎಡ್ಡೆಪ್ಪು ಬಯಕಗ ತೆಲ್ತೊಂದಿಪ್ಪುಗ ಇತೇ ಜೀವನ ಮಲ್ತೊನಗ ಅಂದ್ ಈ ವೇದಿಕೆ ಒಂಜಿ ಸಂದೇಶ ಕೊರ್ರೆಗೆ ಇಚ್ಛೆ ಮಲ್ಪುವೆ ಬಂದುಲೆ ತುಳುವೆರೆಗೂ ದೇವಾರಾಧನೆ ದೈವಾರಾಧನೆ ಪಂಡ ಎಂಕ್ಲೊಂಜಿ ಜೀವಾಳಾವು ಎಂಕ್ಲೆಗೆ ಐನು ಬುಡ್ದು ಬದುಕರೆ ಗೊತ್ತಿಚ್ಚಿ ಎಂಕುಲು ಪೋಡಿವ ಎರೆಗ ಕೇಳಂದಾಂಡ ಮಣಿಮಂಚ ಉಡಿತನ ದೈವ ದೇವರಿಗೆ ಮಾತ್ರ ಅಕುಲರ ಗುಂಡ ಬುಡ್ದು ಸಾನ ಜಗದು ತೀರ್ಥ ಚಾವಡಿಗೆ ಬತದ ನಲತೆರಂದಾಂಡ ಅಕ್ಲ ಗಗ್ಗರಗೆ ಎಂಕುಲು ಪೋಡಿವ ಅಕ್ಕುಲು ಕೊರ್ಪುನ ಅಭಯ ಹಸ್ತಗೆ ಎಂಕುಲು ಪೋಡಿವ ಆಂಡ ಇತ್ತೆ ದೈವಾರಾಧನೆ ನಿಂದನೆ ಮಸ್ತ್ ಕಡಟಾವೊಂದುಂಡು ಉನೇನೆ ಯಾನು ವಿರೋಧ ಮಲ್ಪುವೆ ನಿಕುಲು ಇತ್ತೀಚೆಗೂ ಇತ್ತೆ ಪೂರ ಎರಡ ವಾಟ್ಸ್ಆ್ಯಪ್ ಉಂಡಮ್ಮ ಎರಡ ಮೊಬೈಲ್ ಉಂಡು ಕೇಂದ್ರ ಇಜ್ಜಿತ್ತೆ ನಾಯ್ದ ಬೀಲಾಡ್ಲ ವಾಟ್ಸ್ಆ್ಯಪ್ ಉಂಡು ನಾಯ್ದ ಬೀಲಾಡ್ಲ ಮೊಬೈಲ್ ಉಂಡು ಅಂಚಾದ ನಿಕುಲು ತೂದಿಪ್ಪರು ಬೊಂಬೈದಂಚಿನ ಮಹಾನಗರಿಡು ದೈವಾರಾಧನೆ ನಿಂದನೆ ಆತುಂಡು ಒಂಜಾತ್ತು ಜನ ಬಾರಡು ಪೂರ ಕುತ್ತೊಂದು ಬಾರನ ಪತ್ತೊಂದು ಒಂಜಾ ಕಡ್ಗ ನೈಕ್ಲನೆಕ್ಕನ ಪೂರ ಪಸೊಂದು ಕುಂಬರನ ಪೂರ ವೇಷಲು ಮತನ ಮತ್ತು ಎಂಕ ಮಸ್ತ್ ಮನಸ್ಸಿಗೆ ಬೇಜಾರಾಂಡು ಒಂದು ಪ್ರತಿ ಒಂಜಿ ತೊಳುವಾಗಲಾತನ ಬೇಜಾರು ಯಾನ ಪನ್ಪೆ ತುಲೆ ಏಪ ಭಯ ಭಕ್ತಿನ ದಾಂಟಿದು ಪೋಪ ಏಪ ಆಧ್ಯಾತ್ಮಿಕತೆಯನ್ನು ಬುಡ್ದು ಪೋಪ ಏಪ ಧಾರ್ಮಿಕತೆಯನ್ನು ಬುಡ್ದು ಪೋಪ ಆನಿ ನಮ್ಮ ತಾದಿ ತತ್ತ ಅಂದೇ ಅರ್ಥ ಇಲ್ಲಡು ಕೋಲ ಅನಗ ದೊಡ್ಡ ಹೊರ ನೂಕುವೆರು ಮಗ ದೈವದ ಪ್ರಸಾದ ಗೆತ್ತೋ ನ್ಯಾನ್ ನಮಕ್ ಪೋಡಿಗೆ ದೈವಗ ಮಿನಿಯನ್ನ ಲೌತ ಮ್ಯಾಟ್ರ್ ಗೊತ್ತಾವ ಮಾರ್ರೆ ಆನಿ ಅಲೆಗೆ ಅನ್ ಮೆಸೇಜ್ ಮಲ್ ದೇವ್ ಗೊತ್ತಾವ ಬಂದ ಅಂದ ಅರ್ಥ ಪಡ್ಲೆ ಅಂದು ದಾಯಗು ಪಂಡ ನಮ್ಮ ದೈವಗು ಪೋಡಿವ ಏತ್ತು ದೂರ ಯಾನು ಪೋಂಡಲ್ಲ ಎನ್ನೆ ವರ್ತ ಪಂಜುರ್ಲಿ ಎನ್ನ ಬೇರಿ ಬುಡುವ ಪನ್ಪಿ ಪೋಡಿಯ ಒಂಜಿ ತುಳುವಗಿಜ್ಜ ಪ್ರತಿ ಒಂಜಿ ಬಾಲೆಗುಂಡು ಯಾನು ಒಲ್ಪ ದೆಂಗದು ಕುಲ್ಲಡು ದುಬೈ ಎತ್ತ ಐತು ಕಡಪ ಯಾನು ಪೊಪ್ಪೆ ಎನ್ನ ದೈವ ದೇವರಿಗೆ ಪೂರ ಗೊತ್ತಾಪುಡು ಪನ್ಪಿ ಒಂಜಿ ಪೋಡಿಗೆ ಇತ್ತಂಡ ಅವು ತುಳುನಾಡಿತ್ತಿನ ಬಾಲೆಗು ಮಾತ್ರ ಅಮ್ಮ ಅಂಚಿ ಭಯ ಭಕ್ತಿನ ನಮ್ಮ ಏಪ ದೂರ ಮಲ್ತು ಬಿಡ್ಪ ಆನಿ ಜೋಕುಲು ತಪ್ಪು ಮಲ್ಪುವೇರು ಇನ್ನು ಡ್ರಗ್ಸ್ ಮಾಫಿಯಲು ಇನಿ ಕೊಲೆ ಇನಿ ಅತ್ಯಾಚಾರ ಪೂರ ಕರಾವಳಿದಂಚಿನ ಜಾಸ್ತಿ ತಿರ್ಗೊಂದುಂಡು ಕೇನಿರಂದಾಂಡ ನೆಕ್ ಕಾರಣ ಮುಂದೆ ದೇವೇರು ಪಂಡ ಪೋಡಿಗೆ ದಾಂತೆ ಬೋತುಂಡು ನನ್ನ ಮನುಷ್ಯರಿಗೂ ಪೋಡಿವೇರು ಏರು ಈ ದೈವಾರಾಧನೆ ದೈವಾನಿಂದನೇನು ಯಾನು ಈ ಧರ್ಮ ಚಾವಡಿ ಪಡೋದಿಲ್ಲ ದಯದೀದು ಜವನರು ಇತ್ತೆ ಮನಸ್ಸು ಪನ್ಪೇರು ತುಲೆ ಹಿರಿಯರು ಪಂದಿತ್ತೇರು ಘಟಗಳಿದ್ದರೆ ಮಠಗಳನ್ನಾದರೂ ಕಟ್ಟಬಹುದಯ್ಯ ಘಟಗಡೆ ಇಲ್ಲದಿದ್ದರೆ ಚಟ್ಟವನ್ನು ಕಟ್ಟಲು ಸಾಧ್ಯವಿಲ್ಲವಯ್ಯ ಪಂಡಿನಕ್ಕ ಹೊರ ಜವಾನ್ಯರು ಮನಸ್ಸು ಮಲ್ತನ ಏನೆಲ್ಲ ಸಾಧ್ಯ ಉಂಡುಗೆ ಅಂಚಾದು ಮೂಲವಾದ ನಮ್ಮನ ಧಾರ್ಮಿಕತೆನ ಆಧ್ಯಾತ್ಮಿಕತೆನ ಒರಿಪಾವನಂಚಿ ನಮ್ಮ ಏತ್ತು ಪ್ರಯತ್ನ ಬರ್ಪ ಆನಿ ಇಂಚಿನ ಉತ್ಸವಲು ಮಾತ್ರ ಐಕೊಂಚ ಅರ್ಥ ಬರ್ಪುಂಡು ಇಜ್ಜಿಂದಾಂಡ ನಮ್ಮ ಅಪ್ಪೆನು ಕುಲ್ಲವ ಅರೆಗೂ ಪೂಜೆ ಮಲ್ಪುವ ಪೋಪ ಪನ್ಪುನ ಇಲ್ಲ ಅಪ್ಪೆನ ಮನಸ್ಸಿಗೂ ಶಾಂತಿ ತಿಕ್ಕರಿಗಿಚ್ಚಿ ನವ ಏಪ ಧಾರ್ಮಿಕತೆಗೆ ಬೈದಿನ ಒಂಜಾತ ಅವಘಡನು ವಿರೋಧಿಸೋ ಒಂದು ಪೋಪ ಅದಾಗ ಅಪ್ಪಿಗೆ ಆತ್ತ ಮನಸ್ಸಿಗೆ ನೆಮ್ಮದಿ ತಿಕ್ಕರೆಗೆ ಆತ್ತ ಅವಕಾಶರು ತಿಕ್ಕೊಂಡುಂಡು ಬಂದುಲೆ ಹಿರಿಯರು ದುಮ್ಮುದ ಕಾಲಡು ಕಂಡಡು ಪೂರ ಬೆಂಡದು ಜೀವನ ಮಲ್ತು ನಿತ್ತನ ಕಾಲ ಇತ್ತಂಡು ಇತ್ತೆ ಅಂಚತ್ತು ಒಂಜಾತು ಜನ ಇನ್ನು ಇಂಜಿನಿಯರ್ ಕಲ್ಪುವೇರು ಆಕಲು ಇಂಜಿನಿಯರ್ಸ್ ಆಪೇರು ಡಾಕ್ಟರ್ ಆಪೇರು ವಕೀಲರು ಆಪೇರು ಆಂಡ ಮಸ್ತ್ ಜನಕ್ಕಿತ್ತೆ ಬೇಲೆ ಇಜ್ಜಿ ಯಾನೊಂದೇನು ಭಾರೀ ಕಡೆ ತೂತೆ ಯಾನು ಬೆಂಗಳೂರು ಹೈಕೋರ್ಟ್ ರಡ್ಡರೆ ವರ್ಷ ಪ್ರಾಕ್ಟೀಸ್ ಮಲ್ತೆ ಅವಳು ಈ ಸಾಫ್ಟ್ವೇರ್ ಕಂಪನಿ ಪೂರ ತುಲೆ ಒರಿ ತಮಿಳ್ದಾಯಿಗೆ ಬೇಲೆ ತಿಕ್ಕಂಡ ಸಾರ ಜನ ತಮಿಳ್ದಾಕಲು ಅವಳ ಮಗ ಸೇರೋ ಒಪ್ಪೇರು ಒರಿ ಮಲಯಾಳದಾಯಿಗೆ ಬೇಲೆ ತಿಕ್ಕಂಡ ಇಡೀ ಕುಟುಂಬದ ಪೂರ ಎನ್ನ ಕಂಪನಿ ಎತ್ಪೇರು ಅಂಡ ಒರಿ ತುಳುತಾಯಿಗೆ ಬೇಲೆ ತಿಕ್ಕಾಡೋದಕ್ಕ ಒಕ್ಕೋರಿ ತುಳುವನ ಇಲೆಪ್ಪಾಯಿ ಒಂದೆಂಕ ಭಾರಿ ಬೇಜಾರು ಇದನ್ನ ಜವನರ್ನ ಮನಸ್ಸುಡತೆ ನಮ್ಮ ಕುಲು ಬನ್ಪುನ ಇಜ್ಜಣ್ಣ ಎಷ್ಟೋ ಜನ ಜವನನುಲ್ಲೇರು ಮಸ್ತ್ ಕಲ್ದೇರು ಒಂಜಾತು ಡಿಗ್ರಿ ಲಕ್ಕಲ ಕೈಟುಂಡು ಆಂಡ ಬೇಲೆ ಇಜ್ಜಿ ಎಜುಕೇಷನ್ ಲೋನ್ ಅಂದು ಮಲ್ತಿಪ್ಪೇರ್ತುಲೆ ಆ ಸಾಲ ಕಟ್ಟೆಗ ಲೋನ್ ಇಜ್ಜಿ ಅಕ್ಲೇಡ ಲೋನುಗು ಅಕ್ಲೇಡ ಕಾಸಿಜ್ಜಿ ಇಲ್ಲಡ ದಿನಾಲ ಅಮ್ಮಡ ಕಲ್ತಾಯ ಬಕ್ಕಲ ಕೇನೋಡತ್ತ ಪನ್ಪಿ ಬೇಜಾರಕ್ಲ ಮನಸ್ಸಡು ಈ ವೇದಿಕೆಡೆ ಅನ್ ಒಂಜಿ ಪನ್ಪೆ ಅಪ್ಪೆ ಸರಸ್ವತಿ ಎಂಚಾಕಿ ಏನಿರಂದಾಂಡ ಮಟ್ಟೆ ತುಂಬ ಶಿಕ್ಷಣ ಕೊರ್ಪಾಲು ವಿದ್ಯೆ ಕೊರ್ಪಾಲು ಆಲು ಕೊರ್ಪುನ ವಿದ್ಯೆ ಎಂಚಾಕಿ ಏನಿರಂದಾಂಡ ಅವು ಎಂಕು ಪಂಡು ಬಚ್ಚದಿವರೆಗತ್ತು ಒಂಜಾತು ಜನಕ್ಕೆ ಕೊರ್ಕ ನಮ್ಮ ವಿದ್ಯಾವಂತೇರು ಈ ದುಡ್ಡು ದಕ್ಕಲೆಗೆ ಎಂಚಾಕೇನ್ಲೆ ದುಡ್ಡು ಕೂಡುದಿಪ್ಪೇರು ಕೊರ್ರೆಗೆ ಅಕ್ಲೆಗ ಮನಸ್ಸು ಉಡುಪುಜಿ ಆಯ್ 100 ರೂಪಾಯಿ ಕೊಡಲ್ಲ ಐ ಕೊಂಜಾತು ಬ್ಯಾನರ್ ವಾಡೋ ಅರ್ಪೇರು ಎಂಕುಲು ಅಂಚತ್ತ ಐ 100 ಜನಕ್ಕೆ ಪಟ್ಟುಂಡಲ್ಲ ಎಂಕುಲು ಮಲ್ಲ ಜನ ಅದು ಬೋಪ ದಾಯೆ ಪಂಡ್ಲೆ ಈ ವಿದ್ಯೆ ಪಂಡಿನವು ಒಂಜಿ ವಾ ಕಲ್ವಗ್ಲ ಇನ್ ಗೆತ್ತೊಂಡ್ರೆಗ ಆಪುಜಿಗೆ ಕಂಡೊಂದು ಬೋರೆಗ ಆಪುಜಿ ಬೊಕ್ಕೊಂಜಿ ಏನಕ್ಕೇನೇರಂದಾಂಡ ಯಾನು ಎನ್ನ ವಿದ್ಯೆನು ಬೊಕ್ಕೊರಿಯಾಗ ಒಂಚು ಎನ್ನ ಅರಿವಿನ ಒಂಚೂರು ಪಂಡೆಂದಾಂಡ ಆಯ್ ಐಕೊಂಜಿ ಬನ್ಪೆ ಎನ್ನ ಜ್ಞಾನ ವೃದ್ಧಿ ಆದುಕೊಂಡು ಐಕು ಶಾರದಾ ಅಮ್ಮ ಆತ್ತು ಪೊರ್ಲು ದಾಯಗ ಪಂಡೆ ಇತ್ತೆ ಮೂಲಿತ್ತಿ ಯಾನು ಉಲಯಪೋನಗ ಆರ ಆತ್ತು ಪೊರ್ಲು ತೋಜುವೇರು ಯಾನು ಪನ್ಪೆ ಏಪ ಮನಸ್ಸುಡು ನೆಮ್ಮದಿ ಮನಸ್ಸುಡು ಶಿಕ್ಷಣ ಮನಸ್ಸುಡು ವಿದ್ಯೆ ಮನಸ್ಸುಡು ಸಂಸ್ಕಾರ ಇಪ್ಪುಂಡ ಅಕ್ಕುಲು ಎಂಚ ಐತನಲ್ಲ ಅಕ್ಕುಲು ಪೊರ್ಲೆಂಕ್ ಐಕ್ ಶಾರದಮ್ಮ ಆತ್ತು ಪೊರ್ಲು
ಚಂಚಲೆ ಅತ್ತು ಆಲೆ ಲಕ್ಷ್ಮಿತಾವರಡು ಕುಲ್ದುರ ಅಂಚುವರ ಇಂಚುವರ ಪಂದರೆಗೊಂಡು ಅಣ್ಣ ಎಂಕ್ಲ ವಿದ್ಯಾಮಾತೆ ಅಂಚತ್ತು ವೀಣಾಪಾಣಿ ಆಲು ನಿಕುಲು ಏತ್ತು ಕೊರ್ಪರ ಐ ಕೊಂಚಾತು ನಮಕ್ ಪಿರ ತಿಕ್ಕರೆಗೊಂಡು ಅಂಚಾದು ಉದ್ಯೋಗ ಇಪ್ಪನ ನಕ್ಲೆಗು ಉದ್ಯೋಗ ತಿಕ್ಕಿನ ಜವನರು ದಯದೀದು ಸಹಾಯ ಮಲ್ಪುಲೆ ನಿಕ್ಲೆಗೆ ಐದು ಜಾಸ್ತಿ ಪುಣ್ಯ ಒವ್ಲಾ ಇಜ್ಜಿ ಇಂಕ ಇನಿಕಲ ಎತ್ತೋ ಜನ ಕಾಲ್ ಬರ್ಪುಂಡು ಸಾನಕ್ಕ ಆಕ್ಲಡ ಪಾತಿರ್ಲೆ ಸಾನಕ್ಕ ಮೊಕ್ಕಳ ಪಾತಿರ್ಲೆ ಒಂಜಿ ಬೇಲೆಗೆ ಪಾದು ಕೊರ್ಲೆ ಪಾಡುದು ಎನ್ನ ಬಿಸಿ ಶೆಡ್ಯೂಲ್ನ ಇನಿಕ್ಕಲ ಯಾನ ಅಂಚಿನಕ್ಲೆಗೆ ಸ್ಪಂದಿಸವೆ ದಯಗು ಬಣ್ಣ ಎಂಕುಲು ಬಡತನಡೆ ಕಲ್ದಿನಕುಲು ಎಂಕುಲು 3 ಜನ ಪೊಣ್ಣುಲು 3 ಜನ ಪೊಣ್ಣುಲ್ಲ ಇನ್ನು ಎಡ್ಡೆ ಬೇಲಡುಲ್ಲ ಅಂದಂಡ ಅವು ಎಂಕ್ಲ ಬಪ್ಪ ಅಮ್ಮ ಮಲ್ದಿನ ಪುಣ್ಯ ಅಂಚಾದ ಐನ ಬೊಕ್ಕರಿಗೆ ನಮ್ಮ ಪುಣ್ಯನ ಪಟ್ಟಿ ಅಂದಂಡ ಒಂಜಿ ಭಾವನೆ ಒಂಜಿ ನಂಬಿಕೆ ಎನ್ನ ಜೋಕ್ಲೆಗೆ ಎಡ್ಡೆ ಅವಧಾನ್ಯ ಪನ್ಪುನ ಒಂದು ನಮ್ಮನ ಜೋಕ್ಲೆ ಮನಸ್ಸಡು ಒಂಚೂರು ಬುಳೆ ಪಾದ ಬಿಡ್ಲೆ ಅಮ್ಮ ಯಾನ್ ಇಂಜಿನಿಯರ್ ಅಮ್ಮ ಹೆಂಗೆ ಇನ್ಫೋಸಿಸ್ ಬೇಲೆ ತಿಕ್ಕೊಂಡು ಎನ್ನ ಮಗೆ ಇಂಜಿನಿಯರಿಯಾ ಆಹಾ ಎನ್ನ ಮಗೆ ಇಂಜಿನಿಯರ್ ಇನ್ನು ಬರುತ್ತಿರೋದನ್ನ ತುಂಬುದೊಂಜಿ ಬೇಲೆ ಕೊರ್ಪಯ್ಯ ಮಾರೆ ಅಂದು ಪಳ್ಳೆ ಅದಾಗ ನಿಕುಲು ಕಾಲರ್ ಲೆತ್ತದು ಪದಲಿ ಎನ್ನ ಮಗೆ ಎಡ್ಡೆ ಜನ ಮಾರೆ ಬೊಕ್ಕರಿಗೆ ಬೇಲೆ ಪದುಕೊರಿ ಏವಣ್ ಒಂದೊಂಜಿ ಮಲ್ತು ಬಿಡ್ಲೆ ತುಳುನಾಡು ಮಸ್ತ್ ಉದ್ಯೋಗದ ಕೊರತೆ ಉಂಡು ಐನ ನಮ ನೆಂಗಿಸಾಗ ಐಕ್ ರಾಜಕಾರಣ ಆಕ್ಲೇನು ಮೊಕ್ಲೇನು ಪೂರ ಕಾಪನ ಬಡ್ಚಿ ನಮ್ಮದೇ ಆಪನ ಬೇಲೆಲ್ಲವು ಐನು ಮಲ್ತು ಬಿಡ್ಕ ಬೊಕ್ಕೊಂಜಿ ತುಲೆ ಜೋಕ್ಲೆಗು ಶುರುಕು ಒಂಜಿ ಚೂರು ತೆಲ್ಪರ ಕಲ್ಪಾದು ಬಿಡ್ಲೆ ಇದು ಜೋಕುಲು ತೆಲ್ಪುಜೇರು ಐತಾತು ಖುಷಿ ಇಜ್ಜಿ ನಿಕುಲು ಎಂಕ್ಲಿನ ಉಡುಪಿ ದಂಚಿ ಮತ ಬತ್ತಾರಂಡ ಈ ಅಜ್ಜರಕಾಡು ಪಾರ್ಕಡು ಕಾಂಡೆ ಒಂಜಿ ಆಜಿ ಗಂಟೆಗು ಜೋರು ಕಲ್ಕುನಗೇನುಂಡು ಆಜಿ ಗಂಟೆಗೆ ಹೆಂಚಿನ ಮಾರೆ ಕಲ್ಕುವೆ ಅಂದಕೇನಿಯರಂದಂಡ ಅಕುಲು ತೆಲ್ಪುನಗೆ ಕೃತಕವಾದ ತೆಲ್ಪುನಗೆ ಪಾರ್ಕಡು ಅಂತ ಒಂಜಾರು ಜನ ಅಕ್ಲನ ಪೂರ ಎಂಕ ಬಂದವು ಕೆಲವು ವಿಧ ವಿಧವಾದ ಹಾಸ್ಯಗಳು ವಿಧ ವಿಧವಾದ ನಗು ಪಣ್ಣದು ಬೇತೆ ಬೇತೆ ರೀತಿಡು ಆ ಕಲ್ಕುನ ಪುರ ಉಂಡು ಯಾನೆ ಬಂದ್ಪುನ ಬಯ್ಯದಾನಾಗಪ್ಪ ಕಳನೆ ಬರ್ಪುರ ಟೈಮಗು ಕಾತು ಕುಲ್ಲುಗ ಜೋಕ್ಲೆನು ನಮ್ಮನೊಟ್ಟು ಕುಲ್ಲಗ ಸುತ್ತ ಒಂಜಿ ರೌಂಡ್ ಬಾಡ್ದು ಕುಲ್ಲುಗ ಇನ್ನು ಆಫೀಸ್ ಇಡಿ ಏನಾಂಡು ಮಗ ನಿನ್ನ ಶಾಲೆಡಿ ಏನಾಂಡು ಅಂದಕ್ಕೇನು ಗತುಕ ದಿನಟ್ಟು ಒಂಜಣ್ಣ ತೆಲ್ಕೆದ ಸಂಭವ ಸಂದರ್ಭ ದಾಂತೆ ಪೋವ ಇಪ್ಪುಂಡು ಆನೆ ತೆಲ್ಪುಗ ಅದಗ ತೆಲ್ಪುಗ ನಮ ಒಡೆ ತೆಲ್ಪುನ ನಮಕ್ ಮಂಡೆ ಬೆಚ್ಚ ಬುಂಡ ಚಂದ್ರಿಕನ ಸನ್ನಿಧಿನ ಮಂಡೆ ಬೆಚ್ಚಡು ಇಲ್ಲಲ್ಲ ಗಡಿ ಹೋತು ನಮ್ಮ ಅಕ್ಲೇನೇ ಮಂಡೆ ಬೆಚ್ಚ ನಾನು ಇಲ್ಲದಕ್ಲಿನ ಪೂರ ಖುಷಿ ಏರು ತುಪ್ಪುನ ಅತ್ತೆ ಭ್ರಮಾಲೋಕಡ್ದು ದೂರ ಬರ್ಕ ಇನಿ ಒಂಜಾತ್ತು ಜನ 5 ಜನ ಕೊಲ್ಲುದು ಮುಂಚೆ 4 ನಿಮಿಷ ಹನುಮಾನ್ ಚಾಲೀಸ ಪಠನೆ ಮಲ್ತಾರಂಡ ಯಾವು ವಿಷ್ಣು ಸಹಸ್ರ ನಮಗೆ ಭಾರಿ ಸಮಯಮ್ಮ ಇನ್ನು ಏರಮ್ಮ ದಿನಾಲ ಓದುನು ಪನ್ಪುನ ಇಟ್ಟು ಚಾಲೀಸ ಓದುಲೆ ಭಜನೆ ಮಲ್ಪುಲೆ ಈ ಜಾಗಟೆಲು ಈ ನಮ್ಮನ ತಾಳದ ಶಬ್ದ ಮತ ಕೇಂಡ ಯಾವು ವಾ ಭೂತ ಪ್ರೇತಲ ದೂರ ಬೊಪ್ಪ ಪನ್ಪಿ ಕಾಲ ಕೂಡ ಬರೋಡ ಆತನ ಮೂಲ ಭಜನೆ ಆಂಡೊಂದು ಎನ್ನುವೆ ಅನ್ ಬ್ಯಾರೋಡ್ದು ಭಜನೆ ಆದಿರ್ತಂಡು ಇತ್ತೆ ಇಂಕ ಖುಷಿ ತುಲೆ ದುಮ ಮಾತ ಈ ಮೆರವಣಿಗೆಗೆ ಲೆಸ್ಸೊಂಬೋನಾಗ ವಿಸರ್ಜನೆ ಮೆರವಣಿಗೆಗೆ ಲೆಸ್ಸೊಂಬೋನಾಗ ಯಾನ ಚೌತಿದ ಕಾರ್ಯಕ್ರಮ ಪೂರ ಪಂತಿನ ಉಂಡು ಈ ಒಂಜಾಜಿನ ಗಣಪತಿನ ಪೊರ್ಲುಡು ಕುಲ್ಲವನ ಗಣಪತಿಡ ಪನ್ಪುನ ದೇವರೇ ಎಂಕು ಎನ್ನ ವಿಘ್ನನ ಪೂರ ದೂರ ಮಲ್ಪು ಎನ್ನ ಪಪ್ಪಗ ಅಂಚ ಮಲ್ಪು ಎನ್ನ ಅಮ್ಮಗ ಇಂಚ ಮಲ್ಪು ಎನ್ನ ಬುಡದಿಗೆ ಹತ್ಕೋರು ಇತ್ಕೋರು ಕಡೇತ ದಿನ ನಮ್ಮ ಟೈಟ್ ಆಪುನ ಒಂಜಿ ಡಿಜೆ ಸೌಂಡ್ ಐಕೊ ನಲ್ತು ಒಪ್ಪುನ ಮಿನಿ ಸ್ಟೈಲ್ ತುಯ್ಯಾರಂಡ ಕಡೇಕು ಗಣಪತಿ ಎಪ್ಪಲು ಎನ್ನು ನಾ ಬಣ್ಣದು ಯಾನೆ ಎನ್ನೋದಿತ್ತೆ ಮಸ್ಸಲ್ಲ ಮಿತ್ತುಡು ಕುಲುದು ಗಣಪತಿ ಎನ್ನೇರೋ 7 ದಿನ 6 ದಿನ ಎಂಕ ಪೂಜೆ ಮಲ್ತ ಕಡೇ ತಾನೆ ನಿನ್ನನೆ ಅವತಾರ ಅಡೆ ಮುಟ ಬತ್ತಿ ಎತ್ತದ ನಮ್ಮನ ಸಂಸ್ಕೃತಿ ಅಣ್ಣ ಈ ಸಲ ಅವು ಬದಲಾಣ ಕಲ್ಲಡ್ಕಡು ಒಂಜಿ ರೋಡು ಕುಣಿತ ಭಜನಾ ಕುಣಿತ ಶುರುವಾಂಡು ಆನೆ ಆ ಸಮಯದ ಬಗ್ಗೆ ಹೆಂಗೆ ಆನ ವಿಡುತ್ತು ಹೆಂಗೆ ಈತು ಖುಷಿ ಆಂಡು ಬಂಡ ಅವು ಬರೋಡಿಗೆ ಐಟು ತಿಕ್ಕುನ ಝಲಕ್ಕೆ ಬೇತೆ ಐಟು ತಿಕ್ಕುನ ಖುಷಿನೇ ಬೇತೆ ಒಂಜಾತ್ತು ಜನ ಈ ನಮ್ಮನ ಹಿಂದೂ ಧರ್ಮದ ಶಾಲನ್ನು ಪಾಡೊಂದು ಆ ಜೋಕುಲ ಆ ಡ್ರೆಸ್ಸನ್ನು ಪಾಡೊಂದು ತಾಳ ಪಸಂದು ನಲ್ಪನೊಂದು ಪೊರ್ಲುಂಡತ್ತೆ ಅವು ನಿಕ್ಲಿನ ವಾ ಡೀಜೆಗ್ಲ ಸರಿ ಸಾಟಿ ಇಚ್ಚಿ ಅಂಚಿನ ಕುಣಿತಲು ಬರಡು ಅಂಚಿನ ಭಜನೆಲು ಬರಡು ಅದಾಗ ಮಾತ್ರ ಇಂಚಿನ ಎಂಕ್ಲೆಗೆ ಪೂರ ಮೈಕ ಪೂರ ಅದಾಗ ಕಮ್ಮಿ ದಿಕ್ಕೊಂಡು ದಾಯಗ ಮಾಡ ಪೂರ ಉದ್ದಾರ ಆದಿಪ್ಪೇರತ್ತೆ ಎಂಕುಲು ಬೋದು ಅರೆ ದೊಡ್ಡ ನಿಚ್ಚಿ ಪೋಯಿನಲ್ಲ ಬಗ ಪೂರ ಬಂಡ್ರು ಎಂಚಿನ ಅರೆ ದಿಯೋಲು ಮಾರೆ ಎಂಕ್ಲೆ ಒಂಚೂರು ಶಾಪಲ್ಲ ತಪ್ಪುಂಡು ಅದಾಗ ಅಂಚಾದ ಆ ಸಮಯ ಐನಾತ್ತು ಬೇಗ ಬರಡು ಒಂದು ಪಣೊಂದು ಶಾರದಾಪ್ತನ ದುಂಬುದಿತ್ತರು ಕಲಾವಿದರನ್ನು ಗುರುತಿಸವನ ಬೇಲೆ ಆವಡು ಎಂಕ ಖುಷಿಯಾಡು ಒಂಜಿ ಸಲ 3 ಜನ ಹಿರಿಯರನ್ನು ಗುರುತಿಸಾಯರು ಬೊಕ್ಕೊಂಜಿ ಸಲ 3 ಜನ ಜವನರನ್ನು ಗುರುತಿಸಾಯರು ಅವಲ ಎಂಚ ಕ್ರೀಡಾ ವೈದ್ಯಕೀಯ ಶಿಕ್ಷಣ ಇಂಚಿನ ಬೇತೆ ಬೇತೆ ಕ್ಷೇತ್ರ ದಿವೋದಾಕ್ಲನ್ನು ಗುರುತಿಸಾಯರು ಒರಿ ಸೈನಿಕ ಗನಿಕುಲು ಮಾನಾದಿಗೆ ಮಲ್ತಾರೋ ಎಂಕವು ಮಸ್ತ್ ಖುಷಿಯಾಣ್ ದಾಯಗ ಪಂಡ್ಲೆ ಇಡೀ ದೇಶಡು ಯಾನ ಮಸ್ತ್ ಸಲ ಎಂದು ನಾವು ಉಂಡು ಆಗಸ್ಟ್ 15ನೇ ತಾರೀಕು ದಾನೆ ತ್ರಿವರ್ಣ ಧ್ವಜನು ಪತ್ತುನ ಒಂಜಿ ಮಾಮಲ್ಲ ಪುಗರ್ತೆ ಒಂಜಿ ಶಕ್ತಿ ಒಂಜಿ ಅರ್ಹತೆ ಇತ್ತಂಡ ಇಂಚಿನ ನಿವೃತ್ತ ಸೇನಾನಿ ನಗ್ಲೆಗ ಮಾತ್ರ
ಅಕ್ಲೆಗೆ ಉಸಂದಾಯ ಆವಡು ನಮ್ಮ ಎರೆನೆರ ನಾಲೆಪ್ಪುನು ಅಕ್ಲೆಗೆ ಓಟು ದಿಪ್ಪು ಅಕ್ಲೆನೊಂಜಿ ಲೆಪ್ಪುನು ನಮಕೊಂಜಿ ಶೋ ಆರು ಬತ್ತೇರು ಮೇರು ಬತ್ತೇರು ಪನ್ಪುನ ಹಿಡ್ದು ಮೊಕ್ಕಲು ಮಲ್ಪುನ ಉಂಡತೆ ಅವು ಭಾರತಾಂಬೆಗೆ ಸಮರ್ಪಣೆ ಆಪುನವು ಅಕ್ಕುಲು ಯಾನ್ ಪನ್ಪೆ ಮಸ್ತು ಸಲ ಪನ್ಪುನ ಉಂಡು ಈ ಸೇನಾ ಇರ್ನ ಬುಡದಿ ಬೈದೇರೆ ಮೂಲುಲ್ಲೇರೆ ಏನಮ್ಮ ಆರನ್ನ ಪಿರಾಸ್ ಇಡುಕುಲ್ ಓ ರೈಟ್ ದಯ ಗೊತ್ತುಂಡೆ ಯಾನ್ ಇತ್ತೀಚೆಗೆ ಒಂಜಿ ಹೆಬ್ರಿಡ್ ಉದಯ್ ಪೂಜಾರಿ ಪನ್ಪುನ ಹುತಾತ್ಮ ಸೇನಾನಿನ ಒಂಜಿ ಪ್ರತಿಮೆಯನ್ನು ಬಿಡುಗಡೆ ಮಲ್ಪನ ಕಾರ್ಯಕ್ರಮಗ ಪೋದಿತ್ತೆ ಅದಾಗ ಐನ ಮಲ್ತನ ಎಲ್ಲ ಒರಿ ಸೈನಿಕೆ ಅರ್ನ ಬುಡದೆಲ್ಲ ಬಂದು ಅಲ್ಪ ಕುಲ್ದಿತ್ತೇರು ಯಾನ ಬಂಡ ಇತ್ತಿದ್ದ ಕಾಲ ಇಂಚ ಗೊತ್ತೇ ಎನ್ನ ಮಗಳಿಗೂ ದುಬೈದನೇ ಪೋದುವೋಡು ದುಬೈಡೆ ಪುಡಾಯ್ ಇಚುನ ಕುವೈತಡ್ಲ ಬುಡಾಬುದ ಬಿಡ್ಲೆ ಪುಂಡ ಅವಲ ಒಂಟೆ ಕೊಯ್ತನಲ್ಲ ಮಲ್ಲೇಜಿ ಎಂಕ್ಲೆಗ್ ಪಿದೆಯವ್ರದಾಣು ಓಡು ಒಂಜಿ ಪಿದೆಯವ್ರದಾಣು ಒಕ್ಕೊಂಜಿ ಈ ಮೊಕ್ಲ ಪೂರ ಗಟ್ಸ್ನಿ ಅಂತ ದಾಯ ಬಂದ್ಬೆ ಬಂಡ ನಮ್ಮ ಇತ್ತದ ಪೊಣ್ಣು ಲೆಂಚ ಪಣ್ಣೊಂಜಿ ಡ್ರೈವರ್ನ ಮದ್ಮೆ ಅವರ ಬೋಡಿವ ಡ್ರೈವರ್ಗೆ ಪೋದುವೆ ದಿಕ್ಕುಜಿ ಅಣ್ಣ ಒಂಜಿ ಸೇನಾನಿನ ಮದ್ಮೆ ಆಪುನ ಒಂಜಿ ತಕ್ಕತ್ತು ನಾ ಪೊಣ್ಣು ಮಗಲ ಗೆತ್ತೊಂದಲತ್ತೆ ಅಂಚಿನ ಪೊಣ್ಣು ಚೋಕಲೆಗೆ ಇಪ್ಪುನ ಅಕ್ಲದಿ ನೀ ದೇಶ ನಡತೊಂದು ಇಪ್ಪುನ ಬೊಕ್ಕ ಏರಡ್ಲತ್ತು ಇನಿ ರಾಜಕಾರಣಿ ನಕ್ಲೆ ದಂಪತಿ ನಕಲು ಬತ್ತೇರು ಕುಟುಂಬದ ಕಲು ಬತ್ತೇರು ವಾ ಧೈರ್ಯದ ಬೊಚ್ಚಣ್ಣ ಹಾಕ್ಲೆಗ ಪೋದು ಗಲಾಟೆ ಮಲ್ಪುನ ಒಂಜಾತ್ ಗದ್ದಲ ಮಲ್ಪುನ ಬುಡು ನಕ್ಲೆಗ ಬೆತ್ತು ದಾಲ ಗೊತ್ತಿಜ್ಜಿ ಮೊಕ್ಕೂಲು ಎಂಕ್ಲನ ದೇಶನ ಇನಿಕ್ಲ ಕಾತೊಂದು ಇಪ್ಪಿನ ಅಂಚಾದ ಅರೆಗೆ ಸನ್ಮಾನ ಮಲ್ತಿನ ಅರೆಗೆ ಮಾನಾದಗೆ ಮಲ್ತನ ಎಂಕ್ ನಿಜಕ್ಲ ಮಸ್ತ್ ಖುಷಿ ಆಂಡ್ ಈ ಮೊಬೈಲ್ದ ಯುಗಟ್ ಕೂಡ ಸಂಬಂಧನ ಕನಕ ಒಂಜಾತ ಜನ ತೆಲ್ತೊಂದು ಪತ್ತೊಂದು ಎಂಕ್ಲ ಬರುತ್ತಿಲ್ಲ ದಾರು ಮೇರು ಆರು ಪಡೊಂದು ಖುಷಿಟ್ಟು ಪತ್ತೇರ್ಗ ಎನ್ನ ಪನ್ಪುನ ಸ್ವಾರ್ಥನ ದೂರ ಮಲ್ತೊನ್ಗ ನಮ್ಮ ಕುಲು ಪನ್ಪುನ ಮೋಕೆ ದೀಕ್ಕ ಈ ಮೊಬೈಲ್ ಪೂರ ಬತ್ತಿ ಬೊಕ್ಕ ಈ ದುಂಬು ತುಲೆ ಗುಟ್ಟು ಪನ್ಪುನ ಪಂಡ ಅಂದಾತ್ ಇತ್ತ ಬಸುಡು ಪೂರ ಪೂನ ಮೊಬೈಲ್ ಬತ್ತಿರುದುಲೆಗೆ ಜೋಕುಲು ಮತ್ತ ಇರ್ ಬಾರಿ ಕೆಬಿ ಬಾರಿಕ್ ದಿನಲ್ಲ ಗೊತ್ತ ಪಲ್ಲೆ ಬೊಕ್ಕ ಅನ್ಪೆ ನಮಗ್ ಬರಟು ಕುಲ್ದಿರಗಳೆಗೆ ಏನು ಎಂಕ್ ಮಿನಿಯಾವ ದಯವಣ್ಣನ ದೊಂಡೆ ಬಾರಿ ಮಲ್ಲ ಎಂಕ್ ರಾತ್ರಿ ಫೋನ್ ಬರ್ನಾಗ ಎನ್ನ ಅಮ್ಮ ಎದಗಲ್ಲ ಎನ್ನ ಬಡ್ಡೆ ದಾನಿ ಎಂಕ್ ಫೋನ್ ದರ್ಬರ್ ಹೊಡ್ಬಿಡ್ಜಾರ ಅಮ್ಮ 12 ಗಂಟೆಗೆ ದಯಮಾಡಿ ಇಡೀ ಇಲ್ಲದಾಗ ಪೂರ ಲಕ್ಕೋಡು ಎನ್ನ ದೊಂಡೆ ಮಲ್ಲ ಈ ಜೋಕುಲು ಎಂಚ ಫೋನ್ ಬತ್ತೇರ್ವೇರು ಪಂಡ ಬಹಳ ದೊಡ್ಡ ರಹಸ್ಯ ಒರಿದ ನಾ ಈ ಮಿನಿ ಪೊಂಜೋಕ್ಲೆ ಪಣ್ಲೆ ದುಃಖ ಅವು ಮಿನಿ ಪಂಜುಡುಂತದಾಗ್ಲೇನ ಐನು ಒಂಜಾ ಜನಕ್ಕೆ ಬಂದಾಣ್ ಅಣ್ಣ ಮೊಬೈಲ್ ಒಂಜಿ ಬಾರಿ ಬರ್ಲು ಮೆಲ್ಲ ಬಾತಿರುವೇರು ಆ ಮೆಲ್ಲ ಬಾತಿರುನೇನು ಸಂಸಾರದ ಚೂರು ಕಣತದು ಸಂಸಾರದ ಗುಟ್ಟಿನ ಚೂರು ಮೆಲ್ಲ ಬಾತಿರು ನನ್ನ ಪದ್ಧತಿ ಅಂದಾಂಡ ಸಂಸಾರ ಉದ್ಧಾರ ಅಂಚಾದ ಈ ಚೂರು ದೂರ ಬರ್ಕ ಈ ಸಾಮಾಜಿಕ ಜಾಲತಾಣ ಬೋರ್ಡು ಒಂಚು ಯೂತ್ ಆದಿಯಾನ ಇನ್ನು ಇನ್ನ ದೂರುಜಿಯಾನು ಯಾನು ಮೊಬೈಲ್ದ ವಿರೋಧಿ ಯಾನು ಫೇಸ್ಬುಕ್ದ ವಿರೋಧಿ ಪುನಃ ನನ್ನ ಓಲ ಪನ್ಪುನ ಬರ್ಚಿ ನಮ್ಮ ಉಲ್ಲ ಇತ್ತೊಟ್ಟಿಗು ಅಂಡ್ ಅವೇ ಜೀವನ ಅದು ಪೋರೆಗೆ ಬಲ್ಲಿ ಪಂಡದು ಮದಿಮೆ ಪನ್ಪುನವು ಜೀವನದ ಒಂಜಿ ಭಾಗ ಅಂದು ಪನ್ಪೇರು ಒಂದೊಂಜಿ ವಿಚಾರಣೆ ಅನ್ನಿಕ್ಲೆ ಎದುರುದೀದು ಎನ್ನ ಪಾತ್ರೆಗ ಮುಗಿತಲ್ಲ ಚುಕ್ಕಿದೀಪ ಒರ್ತಿ ವಕೀಲೆದಿ ಅದು ಎಂಕ್ಲೆನ ಆಫೀಸಿಗೆ ಬರ್ಪುನ ಇನ್ನು ಕೇಸುಲೆ ಪೂರ ಆಲ್ಮೋಸ್ಟ್ ಎನ್ನ ಇನಿ ಆಫೀಸ್ ಶುರುವಾದು 3 ತಿಂಗಳಾಂಡು ಉಡುಪಿ ಡಿಸ್ಟಿಕ್ ಕೋರ್ಟ್ ಎದುರು ಎನ್ನ ಆಫೀಸ್ ಉಂಡು ಈ 3 ತಿಂಗಳು ಯಾನು ಸರಿ ಸುಮಾರು 7 ಡಿವೋರ್ಸ್ ಇನಿ ಒರ್ತಿ ವಕೀಲೆದಿದ್ದು ವಕಾಲತ್ತಿಗೆ ಸೈನ್ ಪಾಡ್ದು ಕೊರಿಯೆ ಯಾನು ಫಸ್ಟ್ಗು ಈ ವಕೀಲರ್ ಪುರ ಎಂಚ ಡಿವೋರ್ಸ್ ಬತ್ತಿ ಪಟ್ಟಿಗೆ ನಮ್ಮ ಎಂಕ್ಲಿಗೆ ದಾಲೇಜ್ ಎಂಕ್ಲೆಗೆ ಒಂಜಿ ಬೇಲೆ ಬತ್ತನೆ ಎಂಕ್ಲೆ ಖುಷಿ ಅಣ್ಣ ಯಾನು ಮಾತ್ರ ಇತ್ತು ಕೌನ್ಸಿಲಿಂಗ್ ಮಲ್ವೆ ಈ ಕಣ್ಣನ ಹಣ ರಡ್ಡಿಸೋದಲ್ಲ ಕಣ್ಣನ ಪೊಣ್ಣನ ರಡ್ಡಿಸೋದಲ್ಲ ಕುಲ್ಲವೆ ದಾದಮ್ಮ ಸಮಸ್ಯೆ ಪಾತೆರೊನ್ಲೆ ಎಂದು ಪಂಡ ಸುತ್ತಾರಾಮ ಪೂಜೆರು ಎಂಕಾ ಪೂಜೆ ಅರ್ನೊಟ್ಟಿಗೆ ಇಪ್ಪಾರ ಅಂತ ಒಂಜೆ ಕೆಲವು ಜನ ತುಲೆ ಪ್ರೀ ಪ್ಲ್ಯಾಂಡ್ ಮದ್ಮೇಲಿಪ್ಪು ಐತೆ ಎಂಗ್ ಬೇತೆಲ್ಲ ಉಂಡು ನಿಕ್ಕಲ ಉಂಡು 2 ಜನ ಮದ್ಮೆ ಆಕ ಆಜಿ ತಿಂಗಳು ಡಿವೋರ್ಸ್ ಮಲ್ತಂಜಿ ಮುಗಿಪಾದ ಬುಡುಕ ಬಣ್ಣದು 1 ವರ್ಷ ಮದ್ಮೆ ಒಂದು ಡಿವೋರ್ಸ್ ಕೊರ್ಪುಜಿ ಕೋರ್ಟ್ ಅಂಡ ಕೆಲವು ಗ್ರೌಂಡ್ ದರಿಟ್ಟು ಆ ಡಿವೋರ್ಸ್ಲು ತಿಕ್ಕೊಂಡು ಯಾನು ಉಂದಿನ ದಾಯ ಮೂಲು ಪಣೊಂದುಲ್ಲೆ ಪಂಡ ದುಮ್ಮೊಂಚಿ ಕಾಲ ತುಲೆ ಎನ್ನ ಕಣ್ಣನೆ ಪರಡು ಎನ್ನ ಕಣ್ಣನೆ ಏನನೆ ಮಲ್ಪಡು ಬಸ್ ಸ್ಟ್ಯಾಂಡೇ ಬುರಡು ಬಯ್ಯದಾದಾಗ ಎನ್ನ ಇಲ್ಲಾಗ ಬರ್ಪೇರು ಪನ್ಪುನ ಗ್ಯಾರಂಟಿ ಎಂಕುಂಡು ಎಂಕೆನ್ನ ಕಣ್ಣನೆ ಬೋಡು ಪನ್ಪುನ ಅಪ್ಪೆನ ಕುಲಿತ್ತೆ ಎತ್ತೇ ಬಡತನ ಇಪ್ಪಡು ಎತ್ತೇ ಕಷ್ಟ ಇಪ್ಪಡು ಎನ್ನ ಕಂಡನೆ ಎಂಕೆ ಪನ್ಪುನ ಅಪ್ಪೆನ ಕೊಲಿತ್ತೆ ಇತ್ತೆ ಮಾತ್ರ ಐತರ ಶಾಪಿಂಗ್ಲೆ ಸೋ ಪೂಜೆ ಎಂಕಾಯೇ ಒಡ್ಚಿ ಆಯನ ಆಫೀಸ್ದ ಕರ್ಮಾಡು ಎಂಕ್ ಟೈಮೇಜ್ ಎಂಕಾಯೇ ಒಡ್ಚಿ ಒಂಜೆ ಚೋರೆ ಪೊಣ್ಣುಲೆನ ಪೊಣ್ಣುಲು ಪಂಡ ದೇವೇರಿತ್ತ ಲೆಕ್ಕ ಎತ್ರ ನಾರೆಸ್ತು ಪೂಜಂತೆ ಯಮಂತೆ ತತ್ರ ದೇವತಃ ಪಂಡರು ಶ್ಲೋಕಲು ಮತ ಆಕಾಶದ ನೀಲಿಯಲ್ಲಿ ಚಂದ್ರ ತಾರೆ ತೊಟ್ಟಿಲಲ್ಲಿ ಬೆಳಕನ್ನಿಟ್ಟು ತೂಗಿದಾಕೆ ನಿನಗೆ ಬೇರೆ ಹೆಸರು ಬೇಕೆ ಸ್ತ್ರೀ ಎಂದರೆ ಅಷ್ಟೇ ಸಾಕೆ ಪಂದ ಕಬಿಕುಲು ಕೇಂಡೆರು ಅಪ್ಪೆ ಪಂಡ ದೇವೇರು ಪೊಣ್ಣು ಪಂಡ ದೇವತೆ ಪಂಡಿನ ಏಕೈಕ ದೇಶವು ಭಾರತ ಮಾತ್ರ ಮೂರು ತುಲೆ ಪೊಣ್ಣುಲಿನ ತುಣ ನಮಸ್ಕಾರ ಪನ್ಪೇರು ಈ ವಿದೇಶೋಡು ಪೂರ ಶೇಕ್ ಹ್ಯಾಂಡ್ ಕೊರ್ಪೇರು ಎಂಕ್ಲವ್ ಲಂಚ ಇಜ್ಜಮ್ಮ ಅಂಡ ಪೊಣ್ಣುಲೆಗೊಂಚೂರು ಕೊರ್ನ್ಯವು ಜಾಸ್ತಿ ಆಂಡ್ ಮರ್ಯಾದೆ ಜಾಸ್ತಿ ಆಂಡ್
ಸ್ವಾತಂತ್ರ್ಯ ಜಾಸ್ತಿ ಆಡು ಮಣಿಪಾಲ ಕುಡ್ಲದಂಚಿ ಸೈಡ್ ಪೂರ ಪೋಂಡ ಸಿಗರೇಟ್ ಹೋಯ್ತೊಂದು ಮಠ ಮಧ್ಯಾಹ್ನ ತಿರುಗುನ ಪೊಣ್ಣುಲೆತ್ತು ಬೋಡು ನಿಕ್ಲೆಗ್ ಅತ್ತೆ ನಾ ಪನ್ಪುನ ಉಂಡು ಪೊಣ್ಣುಲ್ ಬಂಡ ಎನ್ನ ಇಲ್ಲದ ಮಗಲ ಪಾಲ್ದದ ಏನು ತಪ್ಪು ಮಲ್ತ್ರೆ ನಮ್ಮ ಮಗೇನೇನ್ ಆಯಗೆ ದೂರು ಇತ್ತೆ ಅನ್ಸತ್ತು ಕಾಲೊಂದು ಚೂರು ಬದಲಾಟಂಡು ಇತ್ತೆ ಜವನೇ ಇದು ಪೂರಾ ಹಣ್ಣು ಪುಗರ್ನತ್ಯಾನ ಎರಡ ಬಾರಿ ಜನ ಮಗ ಪನ್ಪೇರು ಸಹನಕ್ಕ ಏನಾಯ್ತನಲ್ಲ ಜಿ ಜವನೇರನ ಪೂರ ಫುಲ್ ಪುಗರ್ ಬೇರಾರು ನಮ್ಮ ಸೈಡ್ ಆರು ಪೊಣ್ಣುಲೆ ಪೂರ ನೆರೊಂದಿಪ್ಪೇರು ಬಂಡು ಅಂಚ ಇಜ್ಜಿ ಮಾತಾ ಬಿರಲ್ ಒಂಜೇಲೆಕ ಇಪ್ಪುಜ ಅಂಡ ತಪ್ಪಿತ್ತು ನಲ್ಪ ಅವು ತಪ್ಪು ಪನ್ಪುನ ಪೊಪ್ಪ ಅಮ್ಮನಕ್ಲು ನಿಕ್ಕುಲಾಲೆ ನನ್ನೊಂಜಿ ದಿನ ಯಾನು ವೃದ್ಧಾಶ್ರಮಡು ಸೈಪುನ ಆ ತಪ್ಪೊಡು ನಾಡ ಈ ನಿಕ್ಲ ಜೋಕ್ಲನ ಸರಿ ಮಲ್ಪುಲೆ ಇಲ್ಲಗ ಬತ್ತಿ ಪೊಣ್ಣು ಮಗಲು ಎನ್ನ ಒಟ್ಟುಗು ಇತ್ತಿನ ಮಾಮ ಮಾಮಿ ಎನ್ನ ಪೊಪ್ಪ ಅಮ್ಮ ಅಂದ ಏಪ್ಪ ಮಾನುವೋಲ ಆ ನೀ ವೃದ್ಧಾಶ್ರಮಲು ಪೂರ ಬಂದದು ಪೊಪ್ಪ ಅಂಚಾದು ಆ ಮಲ್ಲ ಮನಸ್ಸು ಶಾರದಾಪ್ಪೆ ಸಮಸ್ತ ಪೊಣ್ಣು ಚೋಕ್ಲೆಗಳ ಕೊರಡು ಎಂದು ಪಣ್ಣೊಂದು ದುಡ್ಡುದ ಪಿರವಡು ಬಲ್ಪೆರ ತೊಳುವೆರೆ ದುಡ್ಡೆ ಜೀವನಾತ್ ಕಾಂಚನವೆಂಬ ನಾಯ ನೆಚ್ಚಿ ನಾನು ನಿನ್ನ ಮರೆತನಯ್ಯ ಕಾಂಚನಕ್ಕೆ ವೇಳೆ ಇಲ್ಲ ಲಿಂಗಕ್ಕೆ ವೇಳೆ ಇದೆ ವೇಳೆ ಎಲ್ಲಿ ಕೂಡಲ ಸಂಗಮ ದೇವ ಅಂದು ಬಸವಣ್ಣ ಪಂಡಿನೆಕ್ಕ ದುಡ್ಡೆ ಜೀವನಾತ್ ದುಡ್ಡುದ ಒಂಜಿ ಭಾಗ ಮಾತ್ರ ಜೀವನ ದುಡ್ಡಿತ್ತಣ್ಣ ಯಾನು ಮಾತ್ರೆಗೆ ತೊನ್ವೆ ಆರೋಗ್ಯನ ಏನಡ್ದ ಒಂದು ಗೆತ್ತೊಂಡ್ರೆಗ್ ದುಡ್ಡಿತ್ತಣ ಯಾನ ಹಾಸಿಗೆಗೆ ತೊನ್ವೆ ದುಡ್ಡಿತ್ತಣ ಏನಡ್ದ ನಿದ್ರೆನಿಗೆ ತೊಂಡ್ರೆಗ ಒಂದು ಅಂಚಾದು ದುಡ್ಡು ಪೂರಲ ಕೊರ್ರೆಗ್ ಚಾನ್ಸ್ ಇಜ್ಜಿ ವೃದ್ಧಾಶ್ರಮಗೆ ಏನು 1 ಲಕ್ಷ ಕೊರ್ಪೆ ಮೇಲೆ 2 ಲಕ್ಷ ಕೊರ್ಪೆ ಅಣ್ಣ ಮೋಕೆನು ಆ ದುಡ್ಡು ಕೊರ್ರೆಗೆ ಆಪುಜತೆ ದುಡ್ಡನ್ನು ತಿನ್ಪೂಜ ನಮ್ಮ ಐನು ದುಡ್ಡು ಕೊಡ್ದು ರೈತೆ ಬೆಣ್ಣಿನ ನುಪ್ಪುನೇ ನಮ್ಮ ಉನೋಡು ಅಂಚಾದು ದುಡ್ಡುದ ಪಿರವಡ್ದು ಬಲ್ಪಂದೆ ಸಂಬಂಧಲೆಗ್ ಮನುಷ್ಯರಿಗೆ ಒಂಜಾತು ಮೌಲ್ಯ ಕೊರ್ಪುನವಾಡು ಮಸ್ತ್ ಜನ ಎಂಕ್ ಪನ್ಪೇರು ಸಹನ ಕುಂದರ್ಲೆನ ಭಾಷಣ ಕೇಂದ್ರೆಗು ಪೊರ್ಲು ಜೀವನಡವು ಭಾರಿ ಬಂಗಾಪಣದು ತಾಯಿಗ ಬಂಡ ಯಾನು ಪನ್ಪುನವು ಮಾತ ಏನಾಡ್ದಾಪುಂಡ ಒಂದು ಮತ್ತಿತ್ತ ನಡಪುಂಡ ಅನ್ನಕೇನುವೇರು ಭಾರಿ ಜನ ಅಣ್ಣ ಯಾನು ಎನ್ನುವೆ ಒಂದು ನಮ್ಮಡ್ದಾಪುಂಡು ಒಂಜಿ ಪೊಣ್ಣು ಮಗಲೆಡ್ದು ಬದಲಾವಣೆ ಸಾಧ್ಯ ಉಂಡು ಒಂಜಿ ಪೊಣ್ಣು ಮಗಲ ಮನಸ್ಸು ಮಲ್ತೊಲುಂದಾಂಡ ಇಡೀ ಸಮಾಜನು ಕಟ್ಟುವಲಾಲು ಒಂಜಿ ಪೊಣ್ಣು ಮಗಲ ಮನಸ್ಸು ಮಲ್ತೊಲುಂದಾಂಡ ಅವೇ ಸಮಾಜನು ಕೆಡವುವಲಾಲು ಇನಿ ತಿಹಾರ್ದಂಚಿನ ಜೈಲುಡು ಸಾರ ಜನ ಕೈದಿಲೆಗು ಸಂಸ್ಕಾರದ ನೈತಿಕತೆದ ಪಾಠನು ಪಂಡುದು ಸರ್ಕಾರ ಗೊಂಡಿನ ದುಡ್ಡು ಉಂಡತ್ತ ಪಂಡುದು ಐನು ತಿಣಂದೆ ತಾನಡ ಇತ್ತನ ಒಂಜಿ ನೈತಿಕ ಮೌಲ್ಯನ ಸಾರ ಕೈದಿಲೆಗು ಕೊರ್ದು ಇನಿ ಕಿರಣ್ ಬೇಡಿ ಪಂಪನ ಒಂಜಿ ಪೊಣ್ಣು ಮಗಲು ಒಂಜಾತ್ತು ಜನ ಕೈದಿಲನ್ನು ಬದಲು ಮಲ್ತೊಲೊಂದಾಂಡ ಯಾನು ಒಂಜಿ ಪರಬು ಏನಡ್ದು ಏನಮ್ಮ ಆಪುಂಡು ಪಂಡು ಏನಂದೆ ಪರಿಸರ ಮಾಲಿನ್ಯ ಆಪುನ ಈ ಸಮಯಡು ರೋಡು ಸಾರ ಗಿಡಕ್ಲೆನ ನಡೆದು ಇನಿ ದೇಶ ವಿದೇಶ ಪ್ರಪಂಚ ತುಪ್ಪುನೆಕ ಬೆಳೆಯಿನ ಒಂಜಿ ಸಾಲು ಮರದ ತಿಮ್ಮಕ್ಕ ಇನಿ ಸಾಧನೆ ಮಲ್ತೇರಂದಾಂಡ ನಮ್ಮಡ್ದು ದಾಯಗ ಅವಕಾಶ ಇಜ್ಜಿ ಅವು ನಮ್ಮಡ್ದು ದಾಯಗ ಆಪುಜಿ ಎನ್ನ ಅಮ್ಮ ನಮ್ಮ ಅಮ್ಮ ಇನಿ ಬೀಡಿ ಕಟ್ಟದು ನಮ್ಮನ ತಾಂಕದ ಜೇರಂದಾಂಡ ಡೈರಿಗು ಪೇರು ಕೊರ್ದು ಬೊರಿನ ಪೇರುಡು ನಮಕ ವಿದ್ಯೆ ಕೊರ್ಜೇರಂದಾಂಡ ಈ ಸಾಧನೆ ನಿಜಕ್ಲ ಸಾಧ್ಯ ಆತು ಅಂಚಾದ ಬದಲಾವಣೆ ಪನ್ಪನ ನಮ್ಮರ್ದು ಶುರುವಾವಡು ಎನ್ನ ಕಾರ್ದ ತುದಿರ್ದು ಶುರುವಾವಡು ಅವು ಶುರುವಾವಡು ಅಂದಾಂಡ ನಂಜಿ ಮತ್ಸರ ದೂರ ಮಲ್ಪುಗ ಯಾನೋ ಒಂಜಿ ಕಾರ್ಯಕ್ರಮಕ್ಕೆ ಪೋದಿತ್ತೆ ಭಾರಿ ಮಲ್ಲ ಡಾಕ್ಟ್ರಿಗೆ ಯಾರು ಅರೆಗೊಂಜಿ ಸನ್ಮಾನ ಮಲ್ತೇರು ಯಾನು ಡಾಕ್ಟರ್ ಕೇಂಡೆ ಡಾಕ್ಟ್ರ್ ಎಂಕೊಂಜಿ ಮರ್ದಾವಡತ್ತೆ ಪಣ್ಣದು ಅರ್ ಕೇಂಡೇರು ಒಯ್ಕಮ್ಮ ಪಣ್ಣದು ಎಂಕೊಂಜಿ ಮರ್ದಾವಡು ಇರು ಕೊರಿಯಾರಡ ಇರು ಕೊರಿಯ ಸನ್ಮಾನ ಸರಿ ಇಂದು ಬಂದು ಪಂಡೆ ನಾನು ತೆಲ್ತೇರು ಒಯ್ಕ ಕೇಂಡೆ ಯಾನು ಪಂಡೆ ನಂಜಿಗೆ ಮರ್ದುಂಡೆ ಡಾಕ್ಟ್ರ್ ಹೇಗೇಂಡೆ ಅದು ಜೋರು ತೆಲ್ತೇರು ಒಂದು ಎನಾಡ್ದತ್ತಮ್ಮ ಏರೆಡ್ಲ ಕೊರ್ರೆಗೆ ಆಪುಜಿ ಪಂಡದು ನಂಜಿ ಮತ್ಸರ ದೂರ ಮಲ್ಪುಗ ಈ ಊರುಡು ಪುರ ಎಂಚಕ್ಕೇನಿರಂದಾಂಡ ಪದ್ಯ ಬನ್ಪೆ ಸುಂದರಣ್ಣನ ಮಗಲತ್ತ ಆ ಪದ್ಯ ಪರ ಒಂದೇ ಪೋಲಂಚಿ ಬಿಡು ಊರು ದಕ್ಲೆಗೆ ನಮ್ಮ ಪಂಡ ಅಸಡ್ಡೆ ಒಂದಿಪ್ಪರೆಗೆ ಬಲ್ಲೆ ಏನ ಒಂಜಿ ಪದ್ಯ ಪನ್ಪಲು ಏನ ಒಂಜಿ ಭಾಷಣ ಮಲ್ಪೋಲು ಏನ ಒಂಜಿ ಚಿತ್ರ ಬುಡ್ಪವಲಂದಾಂಡ ಅವು ಅಪ್ಪೆ ಕೊರಿನ ಅವು ದೇವರಿಗೆ ಸಂದಾಯ್ತಾಯಿನ ಅಕ್ಕಲು ವಿಶೇಷವಾದ ಗುರುತಿಸವನ ಕಲಾವಿದರ ಆಪೆರೆ ವಿನಃ ಅಸಡ್ಡೆಗೂ ನಮ್ಮ ನೂಕುದು ಪಾಡುನ ಕಲಾವಿದರ ಕುಲಾವರಿಗೂ ಬಲ್ಲಿ ನಂಜಿ ಮತ್ಸರ ದೂರ ಮಲ್ಪುಗ ಎನ್ನವು ಪಂತ್ನ ಸ್ವಾರ್ಥನ ದೂರದಿದು ನಮ್ಮನವು ಪಂತ್ನ ತೆಂಬರದ ನಾದ ಊರಿಡಿ ಕೆನಡು ಪನ್ಪಿ ಎನ್ನ ಈ ಪಾತ್ರದ ಒಟುಗು ಪ್ರಾಯಡು ಎಲ್ಲಿಯ ಯಾನು ತೂವರೆಗ್ಲ ಬಾರಿ ಕುದ್ಯ ಯಾರು ಉದ್ದದ ಶಾಲ್ ಒಂಜಿ ಬಾಡ್ದಾರೆ ಎಂಕ್ ಎಕ್ಕಡು ಬೊಕ ಇತ್ತು ಕಿರಿಕಿರಿ ಬಂಡ ಒಂದಿನವರ ಪಿರವಾಡೋನ್ ಎದುರುವಾಡೋನ್ ಅಣ್ಣ ಖುಷಿ ಎಂಕ್ ದಾಯಕ್ ಬಾಡ ನೆಟ್ಟು ನಿಕ್ಲ ಮೋಕೆ ಉಂಡತ್ತೆ ಗೆತ್ತ ದೀಪುನೆಕ ಇಜ್ಜಿ ಅಣ್ಣ ಒಂದೊಂಜಿ ಸರ್ತದಿತ್ತಾರೆ ಎಂಕ್ ಎತ್ತು ಓಡಾತ್ತೆ ಯಾನು ಪೋಯಿನಲ್ಪ ಪೂರ ಎಂಕ್ ಮನೆ ರೆಡಿ ಮಲ್ದಿಪ್ಪೇರು ಯಾನ್ ಎಂಕೆ ಖುಷಿ ಯಾನ್ ಇಂಚ ಉಂಟೋಡು ಅಂಚದು ಒಂದೊಂಜಿ ಎಂಚ ಓಡ ಅಂಚದಿತ್ತಾರೆ ಏನನೇ ಆವಡು ಈ ಪುಣ್ಯ ಭೂಮಿಗೆ ಬತ್ತದು ಎಂಕಂತೂ ಖುಷಿ ಆಂಡು ನಿಕ್ಲಿನ ಆಶೀರ್ವಾದ ಎನ್ನ ಮಿತ್ತಿಪ್ಪಡು ಮನುಷ್ಯ ಮಲ್ತಿನ ಒಂಜಾತ್ ಎಡ್ಡೆ ಬೇಲೆಡು ನಮ ಆಯಿನಾತ್ ಆಯಗ ಸಹಾಯ ಕೊರ್ಕ ಆಯ ಮಲ್ತಿ ಎಡ್ಡೆ ಬೇಲೆಡು ಹಾಳು ಮಾರಾಯ ಅಂದು ಒಕ್ಕರ ಬೋಯರಂದಾಣ ನಿಕ್ಲು ಒಕ್ಕೊಂದೇ
ಇಪ್ಪುವರು ಅಂಚಾದ ಯಾನ ಬಂದ್ಪೆ ಬಾರಿ ಸಲ ಯಾನ ಭಾಷಣ ಮಲ್ಪುನಲ್ಪ ಒಂಜಿ 100 ಜನ ಬತ್ತೇರಂಡ 85 ಜನ ಏನ ಭಾಷಣ ಗೆಂಡ್ರೆಗೆ ಬರ್ಪೇರು ನನ್ನ 15 ಜನ ಕುಂದರ್ಲು ಒಲ್ಪ ತತ್ತೇರು ಬಂದ ಐನೊಂಜಿ ಫೇಸ್ಬುಕ್ ಬರೆದು ಬಾಡುಗ ಅಂದ್ ಬರ್ಪೇರು ಇಂಚಿ ಮರ್ಲದ ನಡುಟು ಇನಿ ಯಾನ ಐಕ್ ಬಂದ್ಪೆ ತುಲೆ ಕಾರು ಒಯ್ಪುನ ಅಂದುಂಡು ತುಳುಟು ಅಕುಲು ಕಾರು ಒಯ್ಪುನ ಪಂಡ ಕಾರು ತಿರ್ತೆ ಅಕುಲು ಕೈ ಮೂಗು ಊರು ಒಯ್ಪರ ಆಪು ಚಕ್ಲೇಟ್ ಅಂಚಾದ ಪೋಪ್ನ ನಮ್ಮ ಸತ್ಯ ಇತ್ತಣ್ಣಂದಾಂಡ ಪೋಪಿ ಸಾಧಿ ಸತ್ಯ ಇತ್ತಣ್ಣಂದಾಂಡ ದೈವ ದೇವೇರೇನ ಅಭಯ ಹಸ್ತ ಐಕ್ ಸದಾ ಉಂಡು ನಮ್ಮ ಮಲ್ಪುನ ಬೇಲೆ ಸತ್ಯಡು ನೀತಿಡು ಕೊನಕಾಪಣೊಂದು ಇನಿ ಭಾರಿ ಪೊರ್ಲದ ಒಂಚಿ ನಾಟಕ ಅಂದೇನು ನಾಟಕನೇ ನಾಗಬ್ರಹ್ಮರೆ ಇಂಬು ನಾಗಬ್ರಹ್ಮೆರ ಇಂಬು ಪಣದು ಭಾರಿ ಪೊರ್ಲದ ನಾಟಕ ದೀತೆರ್ ಅಮರು ಬೊಳ್ಳಿಲಕುಲು ಅಮರು ವೀರ್ಯರಕುಲು ದೇಯಿ ತನ್ನ ಅಪ್ಪೆ ಪಾಡಿ ಪುಂಡಿ ಪರಕ್ಕೆ ತೀರವರೆಗಂದ ಕೆಮ್ಮಲೆಕ್ಕೆ ಪೋನಾಗ ಅಲ್ಪ ಇತ್ತಿ ನಾಗಬ್ರಹ್ಮೆರು ಬಾಗಿಲು ಜದದು ಪುಂಡಿ ಪರಕೆನ ಸ್ವೀಕಾರ ಮಲ್ತಿ ಮಲ್ಲ ವೀರ ಪುರುಷರಕುಲು ಅಕ್ಲೆ ನೆನಪು ಮಲ್ಪಿ ಮಲ್ಲ ಜಾಗ ಉಂದಾವಡು ಈ ಧರ್ಮ ಚಾವಡಿಡಕುಲು ಎಂಚ ಹೆಣಗಿತ್ತಿರತ್ತೆ ಅನ್ಯಾಯಗೆಂಕುಲು ಸೂರ್ಯಡು ಸಾಧಿತೋ ಜಾವ ಪಂಡಿನಕ ಮೂಲವು ನಡಪಡು ನ್ಯಾಯ ಧರ್ಮಗ್ ಮಾತ್ರ ಜಾಗಗೆ ತುಳುನಾಡು ಪನ್ಪಿನಕ ಈ ಜಾಗಡು ನಡಪಡು ಈ ತುಳುವಾನಾಡು ನಡಪಡು ಸದಾ ಮೂಲು ಅನ್ಯಾಯಲು ಅಸತ್ಯಲು ಅನಗ ದೇವರು ಕುಡೋರ ಆಕ್ಲ ರೂಪ ತಾಳದು ಬರಡು ಪಣೊಂದು ನವ ದೇವತೆಯಲ್ಲಿನ ಆಶೀರ್ವಾದನ ಬೇಡೊಂದು ಎನ್ನ ಪಾತಿರಡು ತಪ್ಪಿತ್ತಂಡ ಕೈಪೆ ಇತ್ತಂಡ ಐನು ಮಟ್ಟೆಲು ಪಾಡೊಲ್ಲೆ ಸರಿ ಇನ್ನು ತೋಚಂಡ ಮನಸ್ಸಿಗೆ ಸ್ವೀಕಾರ ಮಲ್ತೊಲ್ಲೆ ಪಣೊಂದು ಎನ್ನ ಪಾತಿರಗ ಯಾನಿಡ ಮುಗಿತಲ್ಲ ಚುಕ್ಕಿ ದೀಪ ಸರ್ವೇ ಜನ ಸುಖಿನೋ ಭವಂತು ಜೈ ತುಳುನಾಡು.